ಕರ್ಮಾದು ಕರ್ಮಮಧ್ಯೆ ಚ ಕರ್ಮಾಂತೆ ಚ ಪುನಃ ಪುನಃ ಪನ್ನಗ ಒವ್ವೇ ನಮ್ಮ ದೇವರ ಕೆಲಸ ಮಲ್ಪುಂಡಲ ಕರ್ಮದ ಆದಿಲಿ, ಕರ್ಮದ ಮಧ್ಯದಲ್ಲಿ, ಕರ್ಮದ ಅಂತ್ಯದಲ್ಲಿ ದೇವರಲ್ಲಿ ಪ್ರಾರ್ಥನೆ ಮಲ್ತೊಂದು ಪಂಡ ಶಾಸ್ತ್ರ ವಚನ. ಹೋಮೇನ ಸರ್ವಕಾಮಾನಾಂ ಸಮೃದ್ಧಿ ಉಪಜಾಯತೆ ಪನ್ನಗ ಹೋಮದಾಸ ನಿಮ್ಮ ಕರ್ತವ್ಯ ಮಾತ್ರ ನಿವಾರಣೆ ಆಗಿ ಇಷ್ಟಾಸಿದ್ಧಿ ಆಪುಂಗೆ. ವಿಶೇಷವಾಗಿ ವಾರ್ಷಿಕವಾದ ಮುಂಚಿನ ನವಗ್ರಹ ಪ್ರತಿಷ್ಠಾಪನ ಪ್ರತಿಷ್ಠಾಪನ ಉದ್ದೇಶವಾದ ಒಂದು ಗ್ರಹಮುಖ ಯಾಗ ರೂಪದಲ್ಲಿ ಸತ್ಯಕ ಅಂತೇಳಿ ಮಂದಿರಂಚಿನ ಪೂಜೆ, ಅಗ್ನಿಮತ್ತಿನ ನವಗ್ರಹ ದೇವತೆಗಳಿಗೆ ಹೊತ್ತಿನಂಚಿನ ಏಕೈಕ ಆಹುತಿಯಿಂದ ಆ ನವಗ್ರಹ ದೇವತೆಗಳು ಸಹಸ್ರೋಪಾಧ್ಯ ಸ್ವೀಕಾರ ಮಾಡಿಕೊಂಡು ಭಕ್ತಿರಂಚಿನ ಆಧ್ಯಾತ್ಮಿಕ, ಆದಿಭೌತಿಕ, ಆದಿಜೀವಿಕ ದಾನಿಂಚಿ ಕರ್ತವ್ಯದ ಅದನ್ನು ಪೂರ ದೇವರು ಪೂರ ಮತ್ತು ಗೊತ್ತು ಸಮಸ್ತ ಭಕ್ತ ಜನರಿಂದ ದೇವರ ದೈಹಿಕವಾದ ಮುಕ್ತಿಯಿಂದ, ಆರೋಗ್ಯದಿಂದ, ಮನಸ್ಸಿನ ಮುಕ್ತಿಯಿಂದ, ನೆಮ್ಮದಿಯಿಂದ ಕೊಟ್ಟು ಅದರ ಎಲ್ಲರೂ ಸಂತೋಷ ಜೀವನ ಮಲ್ಪುವಂತಿನ ಉದ್ಯೋಗ, ವ್ಯವಹಾರ ಪ್ರತಿ ಕ್ಷೇತ್ರದ ಮುಕ್ತಿಯಿಂದ ಅಭಿವೃದ್ಧಿ ಕೊಟ್ಟು ನೂತನ ಮಾಸ ಕಾಲ ಕಾಲದ ಪ್ರತಿಬಂಧಕ ದೋಷಗಳಿಂದ ಆ ದೋಷಾರ್ಜನೆ ಮಾಡಿ ಮೂಲ ಮಾತುಕತೆ ಸದ್ವಿದ್ಯೆ ಸದ್ವಿದ್ಯೆ ಅನುಗ್ರಹವನ್ನು ಸದಾಕಾಲ ಮತ್ತೆಂತರ ಭಾಗ್ಯ ಒಂದೆಂತ ವಿಷಯವಾದ ಎಂತ ಕೆಲಸವನ್ನು ಯೋಗ ಭಾಗ್ಯದಿಂದ ಸಮಸ್ತ. ನಗ ದುಂಬುದ ಕಾಲಡ್ ಒಂಜಿ ಬಾಲೆ ಪುಟ್ಟುಂದಾಂಡ ಒಂಜಿ ಪತ್ತೊಂದಿನ ಪತ್ ನಾಮಕರಣ ಮತ ಮಲ್ಪನಗ ಅತ ಬಾಲೆ ತೊಟ್ಟಿಲ್ ಪಾಡ್ನಗ ಏತು ಸಂಪತ್ತಿತ್ತಿನ ಬಂಗಾರದ ಉಡಿದಾರ ಪಣ ಪಾಡುಜಿ. ಅಲ್ಪ ಎಕ್ಕದ ನಾರು ಕಲೆದು ಅವಿನ ಪೀಂಟಾದ್ ಬಾಲದ ಸೊಂಟ ಪಾಡೋದು ಮತ್ತು ಗೊತ್ತಿತ್ತಿನ ವಿಷಯ. ಅರ್ಕೇನ ವ್ಯಾಧಿನಾಶ ಸ್ಯಾತ್. ಈ ಎಕ್ಕಂಬಡೆದ ಒಂಜಿ ವಿಶೇಷ ಸಂತ ಆದಿ ಬೊಕ್ಕ ವ್ಯಾಧಿ. ಆದಿ ಬಣ್ಣಗ ನಮ ಪೋಯ್ಜನ್ ಮಣ್ಣು ಮಲ್ದಿನ ಕೆಲವು ಪಾಪದ ಸಂಬಂಧಪಟ್ಟಿನ ತೊಂದರೆಗಳು. ವ್ಯಾಧಿ ಬಣ್ಣ ಮನಸ್ಸು ದೇಹಕ್ಕೆ ಸಂಬಂಧಪಟ್ಟಿನ ಕಾಯಿಲೆ, ಮನಸ್ಸಿಗೆ ಸಂಬಂಧಪಟ್ಟಿನ ಕಾಯಿಲೆ. ಈ ಒಂಜಿ ವೃಕ್ಷದ ವಿಶೇಷತೆ ಲೆಕ್ಕ ಆ ಕಾಯಿಲೆ ಮಾತ್ರ ಗುಣ ಹಾಪುಂಡು. ವಿಶೇಷವಾದ ಒಂದಿನಿ ಆ ನೆತ್ತೆ ಇರೆಲ ಅಂಚನೆ ಇರಲಿ ಬಾಡಾದು ಅವಡ್ ಬೊಕ್ಕ ಐಕ್ ಪುಳಿ ಉಪ್ಪು ಮಾತ ಪೊದು ಮತ್ತು ಗುದ್ದುದು ಈ ಬೇನೆತ್ತಿನ ಜಾಗಡ್ ಕಟ್ಟುಂದಾಂಡ ಆ ಬೇನೆ ಮಾತ ಒಯ್ಪುನಂಚಿನ ಸಾಮರ್ಥ್ಯ ಉಂಡೆ. ವಿಶೇಷವಾದ ಬಾಡ ಒಂದು ಲೆಕ್ಕ ಅಂಚಿನ ವ್ಯಾಧಿ ಬೊಕ್ಕ ಆದಿ ಆದಿ ವ್ಯಾಧಿ ಪೂರ ಪರಿಹಾರ ಆಪ. ಸೂರ್ಯದೇವರಿಗೆ ವಿಶೇಷವಾದ ಅಂಚಿನ ಒಂಜಿ ವೃಕ್ಷ ಅಲ್ಪ ಆ ವೃಕ್ಷಕ್ಕೆ ವಿಶೇಷವಾದ ಪೂಜೆ ಮಲ್ತೊಂದುಲ್ಲೆರ್. ಆ ಸೂರ್ಯದೇವರಿಗೆ ಜಗತ್ತಿಗೆ ನಂಕ್ ಬೊಲ್ಪು ಕೊರ್ಪುನಾರ್. ಸೂರ್ಯಾಪಲ ಕಂತುನು ಬಂದಿಜ್ಜಿ, ಭೂಮಿ ತಿರುಗೋಂದಿಪ್ಪು. ಆ ಭೂಮಿ ಭೂಮಿ ತಿರುಗೋಂದಿಪ್ಪನಗ ಈ ಗ್ರಹಕ್ಕಳು ಮಾತ ಆಯಾ ಜಾಗಡ್ ಇಪ್ಪೇರು. ಹೊರತು ಭೂಮಿ ಏತ್ ಫಾಸ್ಟ್ ತಿರುಗೋಂದಿಪ್ಪುಂಡು ಮಣ್ಣಗ ಅವು ನಂಗೆ ಪಂಡ್ರೆಗೆ ಆಪುಜಿ. ನಂಗೆ ಮಾತ್ರ ಗೊತ್ತಾಪುಜಿ. ಭೂಮಿ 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 ತಿರುಗೋ ನಂಗೆ ಗೊತ್ತಾಪುಜಿ. ಆಂಡ ನಮ್ಮ ಮಾತ್ರ ಸೂರ್ಯ ಕಂತುಂಡು, ಸೂರ್ಯ ಬೊಲ್ಪ ಅಂಡು ಪನ್ಪ. ಸೂರ್ಯ ಕಂತುಲ್ಲಿಜ್ಜಿ, ಬೊಲ್ಪುನ ಉದಯ ಆಪಿನಜ್ಜಿ. ಭೂಮಿ ತಿರುಗೊಂದಿತ್ತಿರದ ನಂಗೆ ಸೂರ್ಯ ಅಸ್ತಮಾನ ಬೊಲ್ಪ ಆಪಿಲಕ ನಂಗೆ ತೋಜುನ ಆತೆ. ಮೂಲು ನಂಗೆ ಅಸ್ತಮಾನ, ಬೊಕೊಂಜಿ ದೇಶದ ಸೂರ್ಯೋದಯ ಆದಿಪ್ಪುಂಡು. ಅಂಚೆ ಮೂಲು ವಿಶೇಷವಾದ ಸೂರ್ಯ ಇಡೀ ಪ್ರಪಂಚಗೆ ಬೊಲ್ಪು ಕೊರ್ಪಿನಾರು. ಅಂಚನೆ ವಿಶೇಷವಾದ ಆರೋಗ್ಯ ಆರೋಗ್ಯದ ಮಡ ಇತ್ತಿನ ಮಾತ್ರ. ಪೂರಾ ಸಂಪತ್ತುಲ ನಂಗೆ ಪ್ರಯೋಜನ ಬರ್ಪುಂಡು. ಮಾತಾ ಸಂಪತ್ತು ಇತ್ತದು ಆರೋಗ್ಯನೇ ಇಜ್ಜಿಂದಾಂಡ ಏತು ಸಂಪತ್ತು ಇತ್ತಂದಲ್ಲ ಹೇಗೆ ಪ್ರಯೋಜನ ಇಜ್ಜಿ. ಆರೋಗ್ಯ ಉಂಟಿನ ಅವಳು ಮೆಡಿಕಲ್ ಇಡ್ಲ ಬೋದು ಕೇಂದ್ರ ತಿಕ್ಕುಜಿ. पण ಆರೋಗ್ಯ ನಂಗೆ ಬೋಡು ನನಗ ನಮ್ಮ ಆಯನಾಥ ಪಕ್ಕ ಲಕ್ಕೋಡು ದುಮ್ಮದ ಕಾರಡು ಐಕೋಸರದ ಮಾತೆಲ್ಲ ಪಕ್ಕ ದೆಸೊಮ್ಮಿನಿ ಪಕ್ಕ ಲಕ್ಕು ಈ ಸಂಪ್ರದಾಯದ ಒಂದಿತ್ತು. ಪಕ್ಕ ದೆಸೊಂದು ಪಕ್ಕ ಏರ್ ಲಕ್ಕು ಇರ ಅಂಚಿನಗಳಿಗೆ ಆರೋಗ್ಯ ಅದಗಲ ಸ್ವಸ್ಥವಾದಿಪ್ಪುಡು ಲೆಕ್ಕ. ತಡಾ ದೆಸೊಮ್ಮಿನಿ ತಡಾ ಲಕ್ಕು ಅಂಚಿನಗಳಿಗೆ ತರಕ್ಕೆ ಸಂಬಂಧಪಟ್ಟ ತೊಂದರೆಗಳು ಜಾಸ್ತಿ ಬರ್ಪುಂಡು. ಇಟ್ಟು ತರೆ ಚಡ್ತ ತರೆ ಬುಡವನು ಆಡದೊಕ್ಕ ಮೈಗ್ರೇನ್ ಇತ್ಯಾದಿ ಮತ್ತು ಕೆಲವು ಕಾಯಿಲೆ ಮಾತ ಬರ್ಪಿನಿ ತರಕ್ಕೆ ಸಂಬಂಧಪಟ್ಟ ತೊಂದರೆಗಳು. ಅದಕ್ಕೆ ಆಯನಾಥ್ ಪಕ್ಕ ಲಕ್ಕೋಡು ಬ್ರಾಹ್ಮಿ ಮುಹೂರ್ತೆ ಚೋತ್ತಾಯ ಬ್ರಾಹ್ಮಿ ಮುಹೂರ್ತ ಲಕ್ಕೋದು ನಮ್ಮ ನಮ್ಮ ಕರ್ತವ್ಯ ಮತ್ತು ನಾಣದಾಗಲ ಆರೋಗ್ಯವಾದಿ ನಮ್ಮ ಇಪ್ಪೇರೊಂದು ಲೆಕ್ಕ. ಆರೋಗ್ಯ ಒಂದು ನಾಂಡ ಬಕ ಮಾತ ಸಂಪತ್ತು ನಂಗೆ ತನ್ನಾತಿಗೆ ಪ್ರಾಪ್ತಿ ಆಗ್ತದೆ. ಅಂಚಿನ ಸೂರ್ಯದೇವರು ನಂಗೆ ಬೋಡಿತ್ತು ನಂಚಿನ ಆರೋಗ್ಯ ಭಾಗ್ಯನಿ ಅನುಗ್ರಹ ಮಲ್ಪಡು ಪಂಡು ಸೂರ್ಯದೇವರನ್ನು ಮನಸ್ಸುಡು ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊನ್ನೆ. ಜಪಾ ಕುಸುಮ ಸಂಕಾಶಂ ಕಾಶ್ಯಪೇಜ ಮಹಾದ್ಯುತಿಂ ದ್ವಾಂತಾರುಂ ಸರ್ವ ಪಾಪಘ್ನಂ ಪ್ರಣತೋಸ್ಮಿ ದಿವಾಕರಂ. ಅಧಿಪ್ರತ್ಯುತಾಸಿತಾದಿತ್ಯಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಸ್ಕರೋಮಿ. ತಾಪಯ ನಿಶಾಕರಂ. ಚಂದ್ರೆ ಅಂದ್ರೆ ಸೂರ್ಯ ಉಷ್ಣಕಾರಕ್ಕಿಂದಾಂಡ ಚಂದ್ರೆ ಶೀತಕಾರಕ್ಕೆ. ಅದಕ್ಕೆ ಬೇತೆ ಬೇತೆ ರೀತಿಯ ಪುದರು ಮಾತ ಉಂಡು. ಶಶಾಂಕೆ ಒಂಟೇರಿ, ನಿಶಾಕರೆ ಒಂಟೇರಿ, ರಜನಿ ಚೂರ್ಣ ಅಂಟೇರಿ. ಬೇತೆ ಬೇತೆ ರೀತಿಯ ಪುದರ ಮಾತ ಪ್ರಖ್ಯಾತ ಪ್ರಸಿದ್ಧವಾದ ಉಂಟು. ಸೂರ್ಯ ಮಾತ್ರ ಸೂರ್ಯನ ಪ್ರತಿಬಿಂಬ ಚಂದ್ರ. ಮತ್ತೆ ಒಂದು ಶುಕ್ಲ ಪಕ್ಷ ಚಂದ್ರ ದಿನಾಲ ವೃದ್ಧಿಯ ಒಂದು ಎಪ್ಪಿ ಪುಣ್ಯವದಾನಿ ಪೂರ್ಣ ಚಂದ್ರ ಆದ ನೆನಪು ತೋಯ್ಯು. ಆ ಚಂದ್ರನ ತೂಯಿಕೊಳ್ಳ ಮಾತೆಲ್ಲ ಸಂತೋಷ ಪಡ್ತೇವೆ. ಆಬಾಲ ವೃದ್ಧ ಪರ್ಯಂತ ಆಬಾಲ ಬಣ್ಣ ಜೋಕಲೆಲ್ಲ ಹಠ ಮಂತ ಜೋಕಲು ಪಿದಾಯಿದ ಮೋದು ಪಲ ಚಂದನ ಉಂಟು ಆಣಿ ಒಂದು ಬಾಲ್ಯ ತೋಜಾದಿ ಬಾಲ್ಯದ ಖುಷಿ ಕೊಡ್ತದೆ. ಜವನರಿಗೆಲ್ಲ ಚಂದ್ರನ ತೂಗುಲೆ ಖುಷಿ ಆಗ್ತದೆ. ಪ್ರಾಯದವರೆಲ್ಲ ಚಂದ್ರನ ತೂಗುಳ್ಳೆ ಮನಸ್ಸಿಗೆ ನೆಮ್ಮದಿ ಬರ್ತದೆ. ಚಂದ್ರೆ ಮಾತೃಕಾರಕ್ಕೆ ಅಂಚನೆ ನಮಗೆ ಮನಸ್ಸಿಗೆ ನೆಮ್ಮದಿ ಕೊಡ್ತೀನಿ. ಕೆಲವರಿಗೆ ಆರೋಗ್ಯ ಪೋದು ಆಯುಷ್ಯ ಆಂಡ ನೆಮ್ಮದಿ ಒಂಟಿನ ಇಪ್ಪುಜಿ. ಆ ನೆಮ್ಮದಿ ಮುಖ್ಯ. ಆರೋಗ್ಯ ಮತ್ತು ಆಯುಷ್ಯ ಇದು ನೆಮ್ಮದಿಲ್ಲ ಬೋಡು. ದೇಹ ಮನಸ್ಸಿಗೆ ನೆಮ್ಮದಿ ಬೋಡು. ತಮ್ಮ ಮನಸ್ಸಿಗೆ ನೆಮ್ಮದಿ ಇತ್ತಿನಂದಾಂಡ ಈರು ಒಂಜಿ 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 ಬೊರ್ತು ಗಣಸು ಗಂಜಿ ಒಣಸು ಅಂತನಲ್ಲಿ ಯಾವ ಇದಕ್ಕೆ ಸಂತೋಷ ಬರ್ಬೋದು. ಅದೇ ಮನಸ್ಸಿಗೆ ನೆಮ್ಮದಿ ಇಪ್ಪಂದೆ ಈರು ಮೃಷ್ಟಾನ್ನ ಭೋಜನ ಕೊಣದ ಬಾಡಿ ಎರಡಲ್ಲ ಅವು ಮೈಕ್ ಪತ್ತು ಜಿಂದ ಲೆಕ್ಕ. ಅಂಚಿನ ಆ ಚಿತಾ ಚಿಂತೆಯೋರ್ ಮಧ್ಯೆ ಬಿಂದು ಮಾತ್ರ ಅಂತರಂ ಬಣ್ಣಕ್ಕ ಚಿತೆ ಬಕ್ಕ ಚಿಂತೆದ ಮಧ್ಯೆ ಸೊನ್ನೆ ಮಾತ್ರ ಅಂತರ ಇತ್ತು. ಮನಸ್ಸಿಗೆ ನೆಮ್ಮದಿ ಇತ್ತಿನಂದಾಂಡ ಪುರಾ ನಂಗೆ ಸಂತೋಷ ಬೊಕ್ಕ ನೆಮ್ಮದಿ ಮತ್ತು ನಾಂಡ ಮಾತಾ ಸಂಪತ್ತು ನಂಗೆ ಪ್ರಾಪ್ತಿ ಆಪುಂಡು ಲೆಕ್ಕ. ಅಂಚಿನ ಚಂದ್ರಗೆ ವಿಶೇಷವಾದ ಒಂದು ವೃಕ್ಷ ಪಾಲಾಶ ವೃಕ್ಷ ಅಂತೆ. ಪಾಲಾಶ ಪನ್ನಗ ಮುತ್ತಲಗ ಅನ್ಪುದ. ನಮ್ಮ ಮೂಲ ಮಾತ ಭಾರತದ ಪಾಳೆ ಮಾತ ಉಣಸು ಮಾತ ದಿಕ್ಕು ಪರಸ್ಪರ ತಮಿಳುನಾಡು ಆ ಸೈಡ್ ಮತ್ತು ಪೊಣ್ಣು ಬಾಳದ ಮತ್ತು ದಿಕ್ಕು. ಅದರ ಈ ಪತ್ರಾವಳಿ ಅಂತ ಐದು ನಮ್ಮ ಉಣಸು ಮಾಡ್ಕೊ ಕಟ್ಟಿ ಮತ್ತು ಜಾಯಿಂಟ್ ಮಾಡ್ಕೊ ಪತ್ರಾವಳಿ ಬಂತು. ಈ ಪಾಲಾಶೋ ಧನ ಸಂಪದ. ಈ ಪಾಲಾಶ ವೃಕ್ಷ ಪೂಜೆ ನಾಡ ಧನ ಧನ ಬಂಡೆ ಎಂಕುಲೆಂಡದ ಸಂಪತ್ತು ಅಂದಿಲ್ಲ, ದುಡ್ಡು ಒಂದು ಲೆಕ್ಕ. ದುಡ್ಡುಗೂ ಮಾತ್ರ ಸಂಪತ್ತು ಧನ ಒಂದಿನತ್ತು. ಎಡ್ಡೆ ಆರೋಗ್ಯ ಪುನಿಯಕ್ಕೆ, ಎಡ್ಡೆ ವಿದ್ಯೆ ಪುನಿಯಕ್ಕೆ, ಬೊಕ್ಕ ಎಡ್ಡೆ ಮನಸ್ಸಿ ಪುನಿಯಕ್ಕೆ ಮಾತೇಕ್ಲ ಧನ ಸಂಪತ್ತು ಒಂದು ಬಂಟು ಅನ್ನಡು ದಾರ ಆ ಚಂದ್ರಾಂಡಲ ನಂಗೆ ಅನುಗ್ರಹನ ಕೊರದು ನಂಗೆ ಮಾತೆಲ್ಲ ಮನಸ್ಸಿಗೆ ಬೋಡುತ್ತಿನ ನೆಮ್ಮದಿನಿ ಅನುಗ್ರಹ ಅಂತದ್ದು. ಆ ಮಾತೃಕಾರಕ್ಕೆ ಅಂತ ಚಂದ್ರೆ ನಂಗೆ ಮನಃಶಾಂತಿನ ಕೊರದು ಸದಾಕಾಲ ಅನುಗ್ರಹ ಮತ್ಪೋಡು ಪಂಡು ಚಂದ್ರದೇವರಣಿ ಚಂದ್ರದೇವತೆನಿ ಮನಸ್ಸಿಡು ಪ್ರಾರ್ಥನೆ ಮಲ್ತೊನ್ನೆ. ದಧಿ ಶಂಕತುಷಾರಾಭಂ ಕ್ಷೀರೋದಾರ್ಣವ ಸಂಭವಂ ನಮಾಮಿ ಶ್ರೀ ನಮರ್ತ್ಯ ಶಂಭೋರ್ಮುಕಟಭೂಷಣೋ ಅಧಿಪ್ರತ್ಯೇವತಾಶ್ರಿತಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಸ್ಕರೋಮಿ. ಧ್ವಜಂ ಧರಾಸುತಂ ರಕ್ತಕಾಂಚನ ಸಂಕಾಶಂ ರಕ್ತಸನ್ನಿಭಂ ಸ್ಥಾಪಯಾಮಿ ಮಹಾರೌದ್ರಂ ರುದ್ರಮೂರ್ತಿಂ ಮಹಾಬಲಂ. ಮಾಕೇಶ್ವರಸ್ಯಾನನಸ್ಯ ದುರ್ಭೂಮೌ ಜಾತಂ ರಕ್ತಮಾಲ್ಯಾಮರಾಧ್ಯಂ ಸುರಶ್ವಿನಂ ಲೋಕಿತಾನುಕುಮಾರಂ ಕುಜಂ ಸದಾ ಶರಣಮಹಂ ಪ್ರಪದ್ಯೆ. ನನ್ನ ಮೂರನೇ ಗ್ರಹ ಅಂಗಾರಕ್ಕೆ ವಿಶೇಷವಾದ ರುದ್ರದೇವರನ್ನ ಬೆಗರ್ ತೀರ್ಥ ಮುರಿದು ಕೂಡಲೇ ಮೋಣದ ಬೆಗರ್ ತೀರ್ಥ ಮುರಿದು ಪುಟ್ಟಿನಂಚಿನ ಮಾಕೇಶ್ವರ ಸ್ಯಾನನ ಶ್ವೇದರ್ ಶ್ವೇದೋ ಭೂಮು ಶ್ವೇದ ಬಣ್ಣ ಬೆಗರು ಇದೆ. ಆ ಬೆಗರು ತಿಟ್ಟು ಗೂಗುಂಡೆ ఆయన ರುದ್ರದೇವ ಅಂಗಾರಕನ ತೃಪ್ತಿ ಆಗುತ್ತೆ. ಅಂಚಿನ ಅಂಗಾರಕ್ಕೆ ಅಂಡಲ ಮೂಜನೇ ಗ್ರಹ ಆಯకు ಇಷ್ಟವಾದ ವೃಕ್ಷ ಮಾತ್ರ ಕಷಾಯ ತಗುದಾರಿ ಜ್ವರ ಮತ್ತು ಗಟ್ಟಿ ವೃಕ್ಷ. ಅದಕ್ಕೆ ಮುಳ್ಳು ಮುಳ್ಳು ಅಂತ ಇತ್ತು. ಮಲಮಲ್ಲ ಯಜ್ಞ ಯಾಗ ಮತ್ತು ಮಲ್ಪನಗ ಯಾಗ ಮತ್ತು ಮಲ್ಪನಗ ಇಟ್ಟು ಅರಣಿ ಮತನ ದೇವಸ್ಥಾನ ಅರಣಿ ಮತನ. ಈ ಅರಣಿ ಮತನ ಮಲ್ಪನಗ ಈ ವೃಕ್ಷದ ಅರಣಿ ಅವಿನ ಬಲ್ಲು ಬಸದು ಮತನ ಮಂತ್ರ ನಾನು ತಿರುಗಿಡು ಅಗ್ನಿ ಸೃಷ್ಟಿಯ ಅದಕ್ಕೆ ಆ ಅಗ್ನಿ ವಿಶೇಷ ದೇವರಿಗೆ ದೀಪ ಭಕ್ತಾದ ಎರಡು ಬಕ್ಕ ಅವಿನ ಮಲಮಲ್ಲ ಯಜ್ಞ ಯಾಗ ಪನಗ ಆ ಅಗ್ನಿ ಆ ತನ್ಮೂಲಕವಾದ ಅಗ್ನಿ ಉಪಯೋಗ ಮತ್ತು ಮಲ ಯಾಗ ಮತ ಹೋಗ್ತಿರ್ಲಿಲ್ಲ. ಈ ಅಂಗಾರಕ್ಕೆ ಮೂಜನೇ ಗ್ರಹ ವಿಶೇಷವಾದ ಆ ಕುಜ ಇದು ಮಾಡ್ತೀವಿ. ಕುಜನ ರಕ್ತ ಸಂಬಂಧ ತೊಂದರೆ ಮಾತ್ರ ಕೊಲ್ಪಿನಾಯಿ. ದೇಹದ ರಕ್ತ ಸಂಚಾರ ಸರಿಯಾದ ಮಾತ್ರ ಮನುಷ್ಯ ಆರೋಗ್ಯವಾಗಿತ್ತು. ರಕ್ತ ಸಂಚಾರ ವ್ಯತ್ಯಾಸ ಆಯಿತು ಮನುಷ್ಯನ ಆರೋಗ್ಯ ಮತ್ತ ಹಾಳಾಪಂಗಿಲ್ಲ. ರಕ್ತ ಜಾಸ್ತಿ ಆಗೋಣ ಹೈ ಬಿ ಪಿಂದ ಆಪುಂಡು, ಕಮ್ಮಿ ಲೋ ಬಿ ಪಿಂದ ಆಪುಂಡು. ರಕ್ತ ಹಾಳಾಗಿಕೊಂಡೆ ಕಜ್ಜಿ ಅಥವಾ ಕೆಲವು ಮಾತ ಕಾಯಿಲೆ ರಕ್ತ ಸಂಬಂಧ ತೊಂದರೆ ಶುರು ಆಗ್ತದೆ. ಇದು ಅಗ್ನಿ ಸರ್ಪ ಅಂತೇಳಿ ಅವತ್ತರ ಅರಸಿನ ಗುತ್ತ ಅವತ್ತರ ನೀರು ಕೊಡ್ಲೆ ಕ್ಯಾನ್ಸರ್ ಇತ್ಯಾದಿ ತೊಂದರೆ ಮಾತ್ರ ಒಪ್ಪಿನಿ. ದೇಹ ಉಷ್ಣ ಜಾಸ್ತಿ ಅಂಡ ದೇಹ ತಂಪು ಅನ್ಕೊಂಡು ಮೀಂದ ದೇಹ ತಂಪಾಡು ಆಂಡ ದೇಹದ ಉಲಯ ತಂಪಾಡು ಅಂಡ ಮಗ ದೇಹ ತಂಪು ಮಲ್ತೊನ್ನ ಅಂದು ಪ್ರಾದೇ ಕೊಂಡ್ರೆ ಬಾರ್ಲಿ ನೀರು ಬರ್ಪು ಅವತ್ತರ ಪೇರು ಬರ್ಪು ಬೊಂಡ ಬರ್ಪು ಮಾತ್ರ ಬಂದು ದೇಹ ಬರ್ದು ದೇಹ ತಂಪು ಬಂತು ಅದಕ್ಕ ದೇಹ ತಂಪಾಡು. ಆ ದೇಹ ತಂಪಾಂಡು ಅಂಡ ರಕ್ತ ಶುದ್ಧಿ ಆಡು. ರಕ್ತ ಶುದ್ಧಿ ಅಣ್ಣ ಪಕ್ಕ ಊರ್ತಲ ಕಾಯಿಲೆ ಮತ್ತೆ ಬರ್ತದೆ. ಅಂದಾರ ಅಂಗಾರಕ್ಕೆ ಭೂಮಿಗೆ ಅಧಿಪತಿಲ ಅಂದು ಪಕ್ಕ ರಕ್ತಗೂ ಸಂಬಂಧ ತೊಂದರೆ ಕೊಪ್ಪಿನಾಯಿ. ಅಂಚಿನ ಈ ಅಂಗಾರಕ್ಕೆ ಅಡ ನಂಗೆ ಬೋಡುತ್ತಿನ ದೇಹಡು ಅನಾರೋಗ್ಯ ಮತ್ತು ದೂರೀಕರಿಸಾದು ಎಡ್ಡೆ ಆರೋಗ್ಯ ಅನುಗ್ರಹ ಮತ್ತು ನಂಗೆ ಬೋಡುತ್ತಿನ ಸಂಪತ್ತಿನ ಮಾತಾಯ ಅನುಗ್ರಹ ಮಲ್ಪೊಡು ಪಂಡು ಆ ಅಂಗಾರಕನ ಮನಸ್ಸಿಡು ಪ್ರಾರ್ಥನೆ ಮಲ್ತೊನ್ನೆ. ಧರಣಿ ಗರ್ಭ ಸಂಭೂತಂ ವಿದ್ಯುತ್ ಕಾಂಚಸನ್ನಿಭಂ ಕುಮಾರಂ ಶಕ್ತಿ ಹಸ್ತಂಜಂ ಮಂಗಲಂ ಪ್ರಣಮಾಮ್ಯಹು. ಅತಿ ಪ್ರತ್ಯೇತಾ ಸಹಿತಾಂಗಾರಕಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಸ್ಕರೋಮಿ. ಅಹಂ ಪ್ರಪದ್ಯೆ. ಅತಿ ಪ್ರತ್ಯೇತಾ ಸಹಿತ ಬುಧಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಾಲ್ನೇ ಗ್ರಹ ಬುಧೆ. ಆ ವಿಶೇಷವಾದ ಮಾತುಲ ಕಾರಕತ್ವ. ಮಾತುಲ ಕಾರಕತ್ವ ಅಂದ್ರೆ ಸೋದರ ಮಾಮನ ಕಾರಕತ್ವ ಎತ್ತಿನಾಯಿ. ರವಿಯಾನ ರವಿ ಪಿತೃಕಾರಕ್ಕೆ, ಚಂದ್ರೆ ಮಾತೃಕಾರಕ್ಕೆ, ಅಂಗಾರಕ್ಕೆ ಭ್ರಾತೃಕಾರಕ್ಕೆ. ಈ ಬುಧ ಉಂಪಿನಾಯಿ ಮಾತುಲ ಕಾರಕತ್ವ ಎತ್ತಿನಾಯಿ. ಬುಧಕ್ಕೆ ವಿಶೇಷವಾದ ಒಂದು ವೃಕ್ಷ ಈ ಕಿಂಜ ಗಿಡ ವೃಕ್ಷ ಅಂತ ಬಂದ ಈ ಕಿಂಡ ಪುದೆ ಒಂದು ಗಿಡ ಅನ್ಬೋದು. ಏಕೆ ಅಪಾಮಾರ್ಗ ಅನ್ಬುದ ಉತ್ತರಾಯಣ ಅನ್ಬುದ ಅಂತ ಪೂರ ನಂಗೆ ಇಲ್ಲ ಕೈತು ದೂರ ತಿಕ್ಕು ಎತ್ತೈತಿ ತುರಿಟು ನಿಂಚ ಬಿತ್ತು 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 ಆಪು ಅವು ಕುಂತು ತಾಯಿ ಕುಂತು ಪಸು ಕುಂಡು ಎತ್ತು ಮಸ್ತ್ ರೀತಿದ ಪ್ರಯೋಜನ ಮಾತ್ರ ಉಂಡು. ಕೆಲವು ಕಿನ್ನ ಕಿನ್ನ ಕಾಯಿಲೆ ಮತ್ತು ಒತ್ತುನಕ್ಕೆ ಈ ಕಷಾಯ ಮತ್ತು ಗೊತ್ತುಮಿನ ಸಂಪ್ರದಾಯದ ಉಂಟು. ಅವತ್ತನ್ನು ಕೆಲವು ಕಾಯಿಲೆ ಎತ್ತುನಕ್ಕೆ ಮೀನಗಲ ಐತಿ ಇರೆ ಮತ್ತು ಹಾಡ್ದು ಉಪಯೋಗ ಮಾಡ್ತೀವಿ. ನನ್ನ ಡಾಕ್ಟರ್ ನಗರ ಆಯುರ್ವೇದ ಆಯುರ್ವೇದ ಡಾಕ್ಟರ್ ನಗರ ಅವೇನಿ ಪೊತ್ತಾದ ಪುಣ್ಯ ಮಂತುದು ಐತೆ ಟ್ಯಾಬ್ಲೆಟ್ ತಯಾರು ಮಾಡ್ತೀವಿ. ಗಲಗಂಡ ರೋಗ ಮತ್ತು ಕಿಕ್ಕಿಲ್ ಬಾಪುನ ಕೆಲವು ಕಾಯಿಲೆ ಮತ್ತು ಐತೆ ಔಷಧಿ ಮತ್ತು ಆಪುಂಡು. ನಂಗೆ ಎಂತೆಂಚಿನ ಔಷಧಿಗೂ ಪ್ರಯೋಜನ ನಂಗೆ ಗೊತ್ತಿಪ್ಪುಜಿಲ್ಲ. ಪ್ರತಿ ಒಂಜಿ ಗಿಡಕ್ಕೆ ಔಷಧಿಯ ಗುಣ ಉಂಟು. ನಂಗೆ ಮಾತ್ರ ಐತೆ ವಿಷಯ ಗೊತ್ತಿಪ್ಪುಜಿಲ್ಲ. ಆ ಬುಧ ಬುಧಕಾಂಡ ವಿಶೇಷವಾದ ವಿಷ್ಣುನ ಆರಾಧನೆ ಕೊಡುವಂತೆ ಬುಧಕ್ಕೆ ಅಧಿದೇವತೆ ವಿಷ್ಣು, ಪ್ರತ್ಯೇಕತೆ ಪುರುಷ ಎಂದು ಲೆಕ್ಕ. ಆ ಬುಧಯಾಣ ನಂಗೆ ಎಡ್ಡೆ ವಿದ್ಯೆ ಮತ ಅನುಗ್ರಹ ಮಲ್ಪನಾಯಿ. ಬುಧನ ಅನುಗ್ರಹ ನಂಗೆ ಎಡ್ಡೆ ವಿದ್ಯೆ ಮತ ಬರ್ಪುಂಡು. ವಿದ್ಯೆ ಇತ್ತಿನ ನಾಣ್ಣ ನಂಗೆ ಒಲ್ಪಲ ಬೋದು ಬದುಕರೆಗೆ ಆಪು. ದುಡ್ಡಿತ್ತಾಗಲೇ ಮಾತ್ರ ಊರುಡು ಮಾತ್ರ ಬೆಲೆ ಇತ್ತು. ವಿದ್ಯೆ ಇತ್ತಿನಾಗ ಒಲ್ಪ ಗೊಂಡಲ ಹಾಗೆ ಬದುಕು ಬರ್ರೆಗೆ ಆಪು. ವಿದ್ಯಾಧನ ಕೇವಲ ವಿದ್ಯೆ ಮಾತ್ರ ಇತ್ತು ಯಾವುದು ವಿದ್ಯೆ ಜೊತೆಗೆ ವಿನಯ ಲಭು. ವಿದ್ಯಾ ದದಾತಿ ವಿನಯಂ ವಿನಂ ದದಾತಿ ಪಾತ್ರತ್ವಂ ಪಾತ್ರತ್ವ ಧನಮಾಪ್ನ್ಯ ಧನಾಧರ್ಮಂ ತತಃ ಸುಖಂ ವಿದ್ಯಾಮಿತ್ರಂ ಪ್ರವೇಶಿತ ಭಾರ್ಯಾಮಿತ್ರಂ ಗೃಹೇಶುತ. ವಿದ್ಯೆ ಒಲ್ಪ ಒಂದು ಬದುಕು ಬರ್ರೆ ಹಾಕಿ. ಅಂಚಿನ ವಿದ್ಯೆ ಕಿತ್ತನಾಂಡ ಸದ್ವಿದ್ಯೆ ಮಾತ್ರ ನಂಗೆ ಕಿತ್ತನಾಂಡ ಪೋಯಿನಲ್ಪ ಸ್ಥಾನ ಮಾನ ಗೌರವ ಮಾತ್ರ ನಂಗೆ ತಿಕ್ಕೊಂಡು. ವಿದ್ಯೆ ನವಿನ ಏರ್ಲ ಪಾಲ್ ಮಲ್ತೊಂಡ್ರಿಗೆ ಆಪು. ಆಸ್ತಿ ಬದುಕು ಮಾತ್ರ ಇತ್ತಿನಾಂಡ ಮೆಗ್ಗೆ ಬರೆ ಮಾತ್ರ ಪಾಲ್ ಮಲ್ತೊಂಡ್ರಿಗೆ ಆಪು. ಅಂಚನೆ ಏರ್ಲ ಕಣ್ಣು ಬೋರೆಗೆ ಆಪು. ಅಂಚನೆ ಏರ್ಲ ಕೇಂದ್ರ ಕೊರ್ರೆಗೆ ಆಪು. ಅಂಡ ವಿದ್ಯೆ ಮಾತ್ರ ಏರ್ ಕೇಂದ್ರ ಕೊರ್ರೆಗೆ ಆಪು, ಪಾಲ್ ಮಲ್ತೊಂಡ್ರಿಗೆ ಆಪು, ಕಣ್ಣೊಂದು ಬೋರೆಗೆ ಆಪು. ಏರಾಂಡ ವಿದ್ಯೆ ಪಂಡು ಕೊರ್ಲೇ ಬಂದು ದೀನತಡ ಕೇಂದ್ರ ಮಾತ್ರ ఆయన ಉಪದೇಶ ಉತ್ತರಗಾಪುಣ ಪಂಡು ಕೊರ್ರೆಗಾಪುಣ ಅರ್ಥ ನೇರ್ಲ ಕಣ್ಣು ಪೋರೆಗಾಪು ಅಂಚಿನ ವಿದ್ಯೆತ್ತಿನ ಒಲ್ಪಲ ಬೋದು ನಂಗೆ ಸ್ಥಾನ ಮಾನ ಗೌರವ ಮಾತ ತಿಕ್ಕದ ನಂಗೆ ಅವಡ್ದಾತ ಬೋಡುತ್ತಿನ ಎಟ್ಟ ಸಂಪತ್ತು ಮಾತ ಗಳಿಸಲು ಸಾಧ್ಯ ಉಂಟು. ಅಂಚಿನ ಬುದೇ ಅಂಡಲ ನಂಗೆ ವಿದ್ಯೆಲ್ಲ ಕೊರ್ಪೆ ಬಕ ಸುಪುತ್ರಕಃ ಎಡ್ಡೆ ಗುಣನಡತಿತ್ತಿನ ಜೋಕುలను ನಂಗೆ ಅನುಗ್ರಹ ಮಲ್ಪೆರಿಗೆ. ಜೋಕುಲು ಒಂಜಾತಿ ಇತ್ತದ, ಆ ಜೋಕುಲಿಗೆ ಎಡ್ಡೆ ಬುದ್ಧಿ ಇಜ್ಜಿಂದಾಂಡ ಅವು ಪ್ರಯೋಜನ ಇಜ್ಜಿ. ಜೋಕುಲೆ ಕಾಲ ಕಾಲ ಬೋಡುತ್ತಲಕ್ಕ ಎಡ್ಡೆ ವಿಷಯಡು ಬೋಡುತ್ತಿನ ಆಸಕ್ತಿ ಮಾತಿತ್ತಿನ ಜೋಕುಲು ನಂಗೆ ಇತ್ತಿನೇಕೆ ಸಾರ್ಥಕ್ಯ ಆಪುಂಡು. ಅಂಚಿನ ಸದ್ವಿದ್ಯೆ ಇತ್ತಿನ ಸದ್ಬುದ್ಧಿ ಇತ್ತಿನ ಜೋಕುలను ಮಾತ ಬುದೆ ಅನುಗ್ರಹ ಮಲ್ಪುವೆರ್. ಅಂಚಿನ ನಂಗೆ ಇತ್ತಿನ ಜೋಕುಲಿಗೆ ಬೋಡುತ್ತಿನ ಎಡ್ಡೆ ಸದ್ವಿದ್ಯೆನು ಕೊರಡು, ಸದ್ಬುದ್ಧಿನು ಕೊರಡು, ನಮಲಕ್ಕನೆ ಅಗಲು ಧರ್ಮ ಮಾರ್ಗಡು ದುಂಬು ಹೋಗಲಕ್ಕ ದೇವರ ಅನುಗ್ರಹ ಮತ್ತು ನಡಬಡಡು ಬಂದು ಮಾತೆಲ್ಲ ಬುಧನಿ ಪ್ರಾರ್ಥನೆ ಮಾಡ್ತೀನಿ. ಪ್ರಿಯಂಗುಗುಲಿಕಾಭಾಸಂ ರೂಪೇಣ ಪ್ರತಿಬಂಬುದಂ ಸೌಮ್ಯಂ ಸೌಮ್ಯ ಗುಣೋಪಿ ನಮಾಮಿ ಶಚನಂದನಂ ಅತಿಪ್ರತ್ಯೇವತಾಶಿದ ಬುಧಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಸ್ತ್ರಕಂ ದಂಡಿನಂ ವರದಂ ಪೀತಂ ಸಾಕ್ಷಸೂತ್ರಕಮಂಡಲಂ ಕುಂದಪುಷ್ಪ ಸಮಾನಾಭಂ ತಪ್ತ ಕಾಂಚನ ಸನ್ನಿಭಂ ಸ್ಥಾಪಯಾಮಿ ಮಹಾಭಕ್ತ್ಯ ಪ್ರಸನ್ನ ವರದ ವದನಂ ಗುರುಂ. ಬುದ್ಧ್ಯಾ ಸಮೋ ಯಸ್ಯ ನ ಕಶ್ಚಿದನ್ಯಮತಿಂ ದೇವೋಪಜೀವಂತಿ ಯಸ್ಯ ಪ್ರಜಾತ್ವದೆ ಆತ್ಮಜನ್ ಧರ್ಮನಿಷ್ಠಂ ಗುರುಂ ಸದಾ ಶರಣಮಹಂ ಪ್ರಪದ್ಯೆ. ನನ್ನ ಐದನೇ ಗ್ರಹ ಬೃಹಸ್ಪತಿ ಪಣ್ಪೇರು ಅಥವಾ ಗುರು ಅಂತ ಪಣ್ಪೇರು. ನಂಗೆ ಸ್ವರ್ಗಲೋಕಡು ಇಂದ್ರಾದಿ ದೇವತೆಲೆ ಮಾತಾ ಆಚಾರ್ಯ ಗುರುಸ್ಥಾನ ಏನು ಪಣ್ಣಗ ಬೃಹಸ್ಪತಿ ಆಚಾರ್ಯರು ಪಣ್ಪೇರು. ಅಲ್ಪ ಯಜ್ಞ ಯಾಗ ಮತ್ತು ಆಪುಂಡ ಅರ್ಣವಂಜಿ ನೇತೃತ್ವ ಮುಖಾಂತರಣಿ ಯಜ್ಞ ಯಾಗವತ ಮತ್ತು ಒಂದು ಲೆಕ್ಕ. ಕಲಿಗಾಲದ ನಂಗೆ ಬೃಹಸ್ಪತಾಚಾರ್ಯ ತಿಕ್ಕುಜರು ಭೂಲೋಕಡು ಬೃಹಸ್ಪತಾಚಾರ್ಯ ಗುರುಕುಲ ಬೆಣ್ಣ ಏನು ವೇದನೆ ತೆರೆದು ಪ್ರಾಣ್ಯದ ನಗಲು ನಿಷ್ಠೆ ಆಚಾರ ವಿಚಾರ ಮಡಿ ಮೇಲೆಗೆ ಮತ್ತು ಮತ್ತೊಂದು ದೇವರು ತೇರು ನಂಬಿಕೆ ಇತ್ತದು ದೇವರನ್ನ ಕೆಲಸ ಮಾಡ್ತೀರ ಅದು ನಂಗೆ ಗುರುಸ್ಥಾನ ಅಂದ್ರೆ ನಂಗೆ ದಾಲ ಮಾಡ್ತಾರೆ ಗೊತ್ತಿತ್ತು ಯಜ್ಞ ಯಾಗುವಂತ ನಂಗೆ ದಾಲ ಬರ್ಪುಜಿ ಅಪ್ಪ ಅಂಚಿನ ತೆರೆದ ನಂಚಿನ ಭಟ್ಟನಗರ ಮುಖಾಂತರವಾದ ಯಜ್ಞ ಯಾಗುವುದು ವಸ್ತುನಾಂಡ ಆ ಬೃಹಸ್ಪತಿ ಆಚಾರ ಬರ್ತದೆ ಅದನ್ನ ಒಲೆಯಿಡಿತ್ತದು ಆ ಕೆಲಸ ಮಲ್ಪಾವೇರು ಅಂದ್ರೆ ಅಂಚನೊಂದು ಐದನೇ ಗ್ರಹ ಗುರು. ಹಾಗೂ ವಿಶೇಷವಾದ ವೃಕ್ಷ ಅಶ್ವತ್ಥ ವೃಕ್ಷ. ಅಶ್ವತ್ಥೇನ ಪ್ರಧಾವೃದ್ಧಿ ಸ್ಯಾತ್. ಅಶ್ವತ್ಥ ವೃಕ್ಷಗಿತ್ತಿನ ತಾಯುಷ್ಯ ಬೊಕ ವೃಕ್ಷಗಳಿದ್ದಿಲ್ಲ. ಒಂದು ಅಶ್ವತ್ಥ ಬರತ್ತಿನ ನಾಡು ಇಡೀ ಊರಿಗೂ ಫ್ಯಾನ್ ಬೋರ್ಡ್ ಒಂದಿದ್ವಿ ಆತ ಒಂದು ಪರಿಶುದ್ಧವಂತಿನ ಗಾಳಿ ತಿಕ್ಕೊಂಡು ಒಂದು ಲೆಕ್ಕ. ಈ ಅಶ್ವತ್ಥ ಮರದ ವಿಶೇಷ ತಿನ್ನಾಗ ಬಯದ ಪುಸ್ತಕಾನ ಎಡ್ಡೆ ಗಾಳಿನ ಮಾತು ಒಲೆಯಾಗುತ್ತದೆ ಕಾಂಡ ಹಾಕಿದಂತೆ ಪುತ್ತು ಎಡ್ಡೆ ಪರಿಶುದ್ಧವಂತಿನ ಆಮ್ಲಜನಕ ಪ್ರಸಾರ ಮಾಡ್ತದೆ ಲೆಕ್ಕ. ನೋಡಿದರೆ ಆ ಗಾಳಿ ನಿಂತು ಸ್ವೀಕಾರ ಮಾಡ್ತೀನಿ ಕಾಂಡ ನಮ್ಮ ದೇಹದಾರನ ಅನಾರೋಗ್ಯದಿಂದ ಅನಾರೋಗ್ಯ ದೂರ ಅಂಚಿನೆ ಉತ್ತೋಜನ ಸಂತತಿ ಆವರಣಗಳಿಲ್ಲ ಗಾರ್ಭಿಕ ದೋಷದಾರ ಇತ್ತಿಂದ ಈ ಅಶ್ವತ್ಥ ಪ್ರದಕ್ಷಿಣೆ ಬರ್ತದೆ ನಾಂಡ ಗಾರ್ಭಿಕ ದೋಷ ಪರಿಹಾರ ಅದು. ಹಾಗಾಗಿ ಸತ್ಸಂತತಿ ಆವರಣ ಸಾಧ್ಯತೆ ಎಂದು ಬಂದು ವಿಶೇಷವಾದ ಅಶ್ವತ್ಥನ ಪ್ರಜಾಬುದ್ಧಿ ಸ್ಯಾತ್. ಪ್ರಜಾ ಬಣ್ಣ ನಂಗೆ ಸಂತತಿ ಪ್ರಾಪ್ತಿ ಅವನ ವಿಶೇಷದಂತೆ ಅಂಚನೆ ಆ ಅಶ್ವತ್ಥ ಅಕ್ಷತ ವೃಕ್ಷದ ಪೂಜೆ ಮಾಡ್ತಿರೋ ದಾಸ ಬೃಹಸ್ಪತಿ ಅಂತರ್ಯಾಮಿ ಲಕ್ಷ್ಮೀ ನರಸಿಂಹದೇವರು ಸುಪ್ರೀತರ ಒಂದು ನಂಗೆ ಬೋಡುತ್ತಿನ ಆರೋಗ್ಯವನ್ನು ಕರಡು ಬೊಕ್ಕ ಸಂತದಾಲ ಪ್ರತಿಬಂಧಕ ದೋಷ ಸಂತತಿ ಪ್ರತಿಬಂಧಕ ದೋಷ ದೂರ ಮಂತದು ಸತ್ ಸಂತತಿನ ಅದರ ಅನುಗ್ರಹ ಮಂತದು ಮಾತೆರಡು ಉತ್ತರೋತ್ತರ ದೋಷ ಎತ್ತನಲ್ಲ ದೇವರನ್ನ ಅನುಗ್ರಹ ಎತ್ತಂಡ ಲಕ್ಷ ದೋಷ ಎತ್ತನ ಪೂರ ಹಾಕದು ಒಪ್ಪುಳ್ಳಿ ಜಾತಕದಾದ ದೋಷ ಎತ್ತಿನ ದೋಷ ಪೂರ ದೇವರು ನಿವಾರಣ ಸದಾಕಾಲ ದೇವರನ್ನ ಅನುಗ್ರಹ ಇಪ್ಪಡು ದೇವರನ್ನ ಅನುಗ್ರಹ ಇತ್ತಿಂದ ಬೊಕ್ಕ ಇಂಜಿನ ನನಗೆ ಬೋಡುಂದಿ ಅಂಚೆ ದೇವರನ್ನ ಅನುಗ್ರಹ ಮಾತ ದೋಷ ಮಾತು ಪರಿಮಾರ್ಜನೆ ಮಾಡ್ಕೊಡು ಬಂದು ಬೃಹಸ್ಪತಿ ಆಚಾರ್ಯನಿ ಮನಸ್ಸಿನ ಪ್ರಾರ್ಥನೆ ಮಾಡ್ತೇನೆ. ದೇವಾನಾಂಚ ಋಷೀಣಾಂಚ ಗುರುಂ ಕಾಂಚಸನ್ನಿಭಂ ವಂದ್ಯಂತ್ಯತ್ರಿಷು ಲೋಕೇಶು ಪ್ರಣಮಾಮಿ ಬೃಹಸ್ಪತಿ ಅಧಿಪ್ರತ್ಯುತಾಸಿತ ಬೃಹಸ್ಪತಯೇ ನಮಃ. ಪ್ರಾರ್ಥನಾ ಸಮರ್ಪಯಾಮಿ, ನಮಸ್ಕರೋಮಿ. ಶುಕ್ರ ಬಂಪೇರು ಈ ಗುರು ಬಕ ಶುಕ್ರ ಎರಡು ಜನ ಅಗಲು ಬ್ರಾಹ್ಮಣನ ಗುರು ಬ್ರಾಹ್ಮಣ ಗ್ರಹ ಬಂಪೇರು. ವಿಶೇಷವಾದ ಶುಕ್ರ ಗಿತ್ತಿನಾಥ ವಿದ್ಯೆ ಬಕ್ಕ ಎರಡು ಎತ್ತಿಜಿ ಅದಕ್ಕೆ ದೈತ್ಯ ಗುರು ಶುಕ್ರಾಚಾರ್ಯರು ಮಾಡ್ತೇವೆ. ರಾಕ್ಷಸರ ಮಾತಾರು ಗುರು ಗುರುಕುಲ ದೇವತೆల ಮಾತ ಇಂಚ ಬೃಹಸ್ಪತಿ ಆಚಾರ ಗುರುಕುಲ ಅಂಚ ರಾಕ್ಷಸರ ಮಾತ ಗುರುಕುಲ ಏನು ಬಣ್ಣ ಶುಕ್ರಾಚಾರ್ಯ ಅರಣ್ಯ ವಿಶೇಷತೆ ಇಂಚಿನ ಹೆಚ್ಚಿನ ಬಣ್ಣಗ ಅರೆಗೆ ಸೈದನಾಯನು ಕೂಡ ಬದುಕಾವನಂಚಿನ ಸಾಮರ್ಥ್ಯ ಎರಡೆತ್ತಿ ಆಡ್ದಾರ ದುಂಡ ಶುಕ್ರಾಚಾರ್ಯ ದುಂಡ. ಗುರುಕುಲೆಗ್ ಆಪುಜಿ. ಅಕಲೆಗ್ ಪದ್ದ ವಿರುದ್ಧ ದೇವಣ್ಣಾರು ಸೈತಿನ ಪುರ ಬದುಕವರು ಪಂಡಿ ದೇವತೆನ ಶತ್ರುಡಿಯರಿಗೆ ರಾಕ್ಷಸರು. ರಾಕ್ಷಸರು ಮಾತ್ರ ಬದುಕುವಂಚಿನ ಸಾಮರ್ಥ್ಯ ಇತ್ತು. ಬಲಿಚಕ್ರವರ್ತಿ ದಾನ ಕೊರಡು ನಾನಗ ವಿಷ್ಣುದೇವರೇ ಭಕ್ತಿನ ಸ್ವಯಂ ಗೊತ್ತಾಪುಂಡು ಶುಕ್ರಾಚಾರ್ಯ. ಆರ್ ದಾನ ಮಲ್ಪೆರ್ ಬೋದು ಪಂಡ ಬಲಿಚಕ್ರ ಬಲಿ ಚಕ್ರವರ್ತಿ ಮೋಸ ಬೋಪ ಕೊರಡ ದಾನ ಕೊರಡ. ಈಗ ಬಲಿಚಕ್ರವರ್ತಿ ಪನ್ಪೆ, ಇಜ್ಜಿ, ಆನು ಸಂಕಲ್ಪ ಮಲ್ತಾನ್, ಕೊರ್ಪೆ ಅಂದು ಪಂಡಾನ್, ನನ ಯಾನು ಕೊರ್ಪುಜಿನ್ ಪನ್ಪೆ. ಖಂಡಿತ ಕೊರ್ಪೆನೆ ಬಂದು ದಾನ ಕೊರಡು. ನಾನು ನೀರು ಬಾಡೋಡ, ಕೈಗೆ ತುಳಸಿ ನೀರು ಬಾಡೋಡ. ಗಿಂಡಿ ಪೋದು ಶುಕ್ರಾಚಾರ್ಯ ಕುಲ್ಲೆ ಅಲ್ಲ. ವಿಷ್ಣುದೇವರ ಪಜೀರದಿ ಆ ಗಿಂಡಿದ ಒತ್ತದಲ್ಲೇ ಪಾಡು ಒಂಟೆಗಣ್ಣು ಶುಕ್ರಾಚಾರ್ಯ ಆಂಡ ದಾನ ಕೊದ್ದೋಡು. ರಾಕ್ಷಸನ ಮಾತು ಗುರುಕುಲಿಯರು ಬಂಡ ಶುಕ್ರಾಚಾರ ಅರಡ ಮಾತಾ ವಿದ್ಯೆಲೆತ್ತು ಕೃತ ಸಂಜೀವಿನಿ ವಿದ್ಯೆ ಅರಡಿತ್ತು. ಅರಡಿತ್ತಿನ ವಿದ್ಯೆ ಬೆಚ್ಚ ಅರಡಿತ್ತು. ಅಂಚಿನ ಶುಕ್ರಾಚಾರ್ಯ ಅಂಡಲ ನಂಗೆ ಸೌಭಾಗ್ಯಕಾರಕ್ಕೆ ಇಲ್ಲ. ಸೌಭಾಗ್ಯ ಮತ್ತು ಕೊಪ್ಪಿನ ಮದ್ಮೆ, ಜೋಕುಲು, ಇಲ್ಲು, ವಾಹನ, ಬಂಗಾರ, ಸೌಭಾಗ್ಯ. ನಂಗೆ ಈ ಐಷಾರಾಮ್ ಬದುಕಿದು ದಾನಿ ಮಾತ ಶೋಕಿ ಬದುಕಿದು ದಾನಿ ಮಾತ ಬೋಡ ಅವು ಮಾತು ಕೊರ್ಪಿನ ಶುಕ್ರಾಚಾರ ಒಂದು ಲೆಕ್ಕ. ಆ ಶುಕ್ರಾಚಾರ್ಯನ ಅನುಗ್ರಹ ನನ್ನ ಮಾತ ಸೌಭಾಗ್ಯ ನಂಗೆ ದಿಕ್ಕೊಂಡು. ಅಂಚಿನ ಶುಕ್ರನ ಅನುಗ್ರಹಕ್ಕೆ ನಂಗೆ ಸಮಸ್ತ ದೌರ್ಭಾಗ್ಯ ಪೂರ ನಿರಸನ ಮಂತದು, ನಂಗೆ ಸೌಭಾಗ್ಯದ ಮಾತು ವೃದ್ಧಿ ಮಂತದು. ದೇವತಾನುಗ್ರಹ ಪ್ಲಕ್ ಶುಕ್ರ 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 ಗ್ರಹ ಅನುಗ್ರಹ ದೇವರು ಪಂಡು ಮಾತೆಲ್ಲ ಶುಕ್ರ ಶುಕ್ರ ದೇವತೆಯನ್ನು ಪ್ರಾರ್ಥನೆ ಮಾಡ್ತೇನೆ. ಹೇಮ ಕುಂಭ ಮೃಣಾಲಾಭಂ ದೈತ್ಯಾನ ಪರಮಂ ಗುರು ಸರ್ವಶಾಸ್ತ್ರೋಕ್ತಾರಂ ಭಾರ್ಗವಂ ಪ್ರಣಮಾಮ್ಯಹಂ. ಅತಿ ಪ್ರತ್ಯೇತಾಸೇತ ಶುಕ್ರಾಜ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ, ನಮಸ್ಕರೋಮಿ. ತದನಂತರ ಸದಾ ಶರಣಮಹಂ ಪ್ರಪದ್ಯೆ. ಆಂಧ್ರೇಶಂಗಾಕೃತಿರ್ವಂದರಣಗುಂದಾಸನಂಗಾಶಿವಿಂ ನೀಲಕ್ಷತ್ರ ಭೂಷಣ ದದರತ ಶನೀಶ್ಚರ ಬಣ್ಣದಾನ ಅದ್ಭುತಿನ ಎಂದರೆ ಶನೀಶ್ವರಂದ ಪನ್ಪೇರು. ಅಂಡ ಸಂಸ್ಕೃತ ನಿಜವಾದ ಶಬ್ದ ಎಂದ್ರೆ ಶನೈಶ್ಚರ ನಿಧಾನವಾದ ಪೋಪಿನ ನಿಧಾನ ಪೋಪಿನ ಬಣ್ಣಗ ಆಯ ಒಂಜಿ ರಾಶಿ ಹಿಡಿದು ಬೊಕ್ಕೊಂಜಿ ರಾಶಿ ಬೋರ್ಡ್ ನನಗ 2.5 ವರ್ಷದ ಸಮಯ ನಿಗತ್ತಂತೆ. ಐಕಾಯಿಗೆ ಶನೈಶ್ಚರ ಎನ್ನುವುದ 2.5, 2.5, 2.5 ಒಟ್ಟು ಸೇರಿನ 7.5, 7.5 ಶನಿ ಇದು ಬರ್ತದೆ. ಅವನ ಈ ಶನೀಶ್ಚರ ಬಣ್ಣ ಪುದರ್ಗೆ ಮಾತ್ರ ಒಂಚೂರು ಹೊರ ಹೊರ ಅಟೆನ್ಷನ್ ಆಗ್ತದೆ. ಬಣ್ಣಗ ಮಾತೆಲ್ಲ ಕೆಲವು ದೇವಸ್ಥಾನ ಮತ್ತು ಪೂರ್ಣ ನಾನು ಒಲೆ ಪೋನಾಗ ಕೈಕಾರ್ಕೊಂಡು ಪೋರೆಗಿಚ್ಚಿ ದೇವಸ್ಥಾನ ಹೋದ ಒಕ್ಕ ಸೀದಾ ಒಲೆಗೆ ಹೋಗುದು. ನಾನು ಕೆಲವರು ಮಾತ ಶನಿ ದೇವಸ್ಥಾನ ಹೋಗಿ ನನ್ನ ಕೈ ಕಾಲು ಬೆಕ್ಕುಂದಲೇ ಹೋಗ್ತದೆ. ಬಣ್ಣಗ ಶನಿ ಅಂಕಲ ಬೆತ್ತಡ ಬರ್ತೀನಿ ಓಡ್ತೀನಿ. ಶನಿ ಬಣ್ಣ ಮಾತ್ರ ಅಲ್ಲ, ಪೋಡಿಗೆ ಆಂಡ ಶನೀಶ್ವರ ನಿಜವಾದ ಏರೆಗ್ಲ ಪೋಡಿಗೆ ಪುಟ್ಟಾವನ ಪೋಡಿಗೆ ಪುಟ್ಟಾದೆ ಪೋಡಿಗೆ ಪುಟ್ಟಾದು ದೇವನ ಮತ್ತು ಭಯಭಕ್ತಿ ಬರ್ಪುನಕ ಮಲ್ಪುನಾಯನೆ ಶನೈಶ್ಚರೇ ಎಂದು ಲೆಕ್ಕ. ಶನೈಶ್ಚರು ಧರ್ಮಕರ್ಮ ಪ್ರೋಕ್ತಃ. ಆ ಶನೀಶ್ಚರ ಇತ್ತಿನೇಟ್ ಜನಕುಲು ಧರ್ಮಕರ್ಮನ ಮತ್ತೊಂದು ಎಂದು ಲೆಕ್ಕ. ಒಂಜಿ ಪಕ್ಷ ಪೋಡಿಗೆ ಇಜ್ಜಿಂದಾಂಡ ಜನಕರಿಗೆ ದೇವರು ದೇವರ ಪಂಪಿನ ದೇವರ ಏರಕ್ಲ ಅನ್ಯಾಯ ಮಲ್ಪುಜೆ. ಪೋಡಿಗೆ ಪುಟ್ಟವನ್ನ ದೇವರ ಕಷ್ಟ ಗೊಪ್ಪಿರಂದಾಂಡ ಏರು ದೇವರ ಆರಾಧನೆ ಮಲ್ಪೇರು ಇಜ್ಜಿ. ಅಪಂಡ ದೇವರ ಪಂಪಿನ ನಂಗೆ ಪೋಡಿಗೆಲ್ಲ ಬೋಡಿಗೆ ಭೀತಿ ದೇವರ ಪಂಡು ಪ್ರೀತಿ ಲಗು ದೇವರ ಪಂಪಿನ ಭಕ್ತಿ ಲಗು ಭಕ್ತಿ ಭೀತಿ ಪ್ರೀತಿ ಒಂದು ಮೂಜಿಲ ನಂಗೆ ಬೋರ್ಡು ಅಂದ್ರೆ ಲೆಕ್ಕ. ಅಪಂಡ ಶನಿಶ್ಚರ ದಾನ ಮಲ್ಪುವೆ ಬಣ್ಣಗ ನಂಗೆ ದಾನ ಕಷ್ಟ ಗೊತ್ತು ಕಷ್ಟ ಗೊತ್ತುಗಳನ್ನು ದಾನ ಮಲ್ಪ ಒಂದು ಜಾತಕ ಒಂದು ಭಟ್ರು ಹೋಗ ಅಥವಾ ಕೇಂದ್ರ ಹೋಗ ಅಥವಾ ಭಟ್ರು ಜಾತಕ ದೂದು ಏಳರ ಶನಿ ಪ್ರಾರಂಭ ಆಗ್ತದೆ. ಶನಿ ಪೂಜೆ ಮಾಡ್ತೀವಿ ಅಥವಾ ಶನಿ ನವಗ್ರಹ ಪುರಸ್ಕಾರ ಶನಿ ಶಾಂತಿ ಮಾಡ್ತೀವಿ. ಅವತ್ತು ಮಸ್ತ್ ಬಂಗಾರ ಅಂಡ ಅಶ್ವತ್ಥದ ಪ್ರದಕ್ಷಿಣೆ ಬಲ್ಲಿ ಅಥವಾ ಮುಖ್ಯ ಪ್ರಾಣದಲ್ಲಿ ಎಣ್ಣೆ ಪಾಡ್ಲೆ ಇಂಚಿನ ದಾನಂಡ ಧರ್ಮಾಚರಣೆ ಸೂಚನೆ ಮಲ್ಪುವುದು ಲೆಕ್ಕ. ಅದಾಗ ಆ ಧರ್ಮಾಚರಣೆ ಮಲ್ತಿನ ಇಟ್ಟು ಕಷ್ಟ ಗೊಪ್ಪಿನಾಯ ದಾಲತ್ ಅವೇ ಶನಿಶ್ಚರಿ ಸುರುಟು ಮಾತ್ರ ನಂಗೆ ತೊಂದರೆ ಗೊಪ್ಪಿನಾಯ. 7.5 ಶನತ ಸಮಯ 5 ವರ್ಷದ ಬೊಕ್ಕ ಬೊಕ್ಕ 2.5 ವರ್ಷ ಸಮಯ ನಂಗೆ ಬೋಡುತ್ತದೆ. ಇಲ್ಲು, ವಾಹನ, ಮದ್ಮೆ, ಜೋಕುಲು ಇಂಥ ಪೂರಾ ಸಂಪತ್ತು ನಂಗೆ ಅನುಗ್ರಹ ಮತ್ತು ಕೊರ್ಪೆ ಹೊರತು ಮಾತೆಲ್ಲ ಶನಿ ಶನಿ ಹಂಗೆ ಹಾಳು ಮಾಡ್ತೇವೆ ಹೊಂಟೆ. ಖಂಡಿತವಾದ ಶನಿಶ್ಚರ ಮಾತೆಲ್ಲ ಎಡ್ಡನೆ ಮತ್ತು ಕೊರ್ಪೆ ఆయన ಆರಾಧನೆ ಮಲ್ಪುಡು ಆಯ ఆయనే ಆರಾಧನೆ ಮಲ್ಪುಡು ದಾರ ಪನ್ಪುಜಿ. ವಿಷ್ಣು ದೇವರನ್ನ ಆರಾಧನೆ ಮಲ್ತುಂಡ ಆಪು, ಮುಖ್ಯ ಪ್ರಾಣ ದೇವರನ್ನ ಆರಾಧನೆ ಮಲ್ತುಂಡ ಆಪು, ಹನುಮಾನ್ ಚಾಲಿಸ್ ಓದುಂಡ ಆಪು, ವಿಷ್ಣು ಸಹಸ್ರನಾಮ ಓದುಂಡ ಆಪು ಅಥವಾ ಅಶ್ವತ್ಥ ಲಕ್ಷ ಪ್ರದಕ್ಷಿಣೆ ಬರ್ತುಂಡ ಆಪುಂಡು. ಇಲ್ಲಡ ಕೈ ಕಂಜಿತ್ನ ಇತ್ತ ಚಾಕರಿ ಮಲ್ತುಂಡ ಆಪುಂಡು. ಈತೇಟೆ ಕಷ್ಟ ಪರಿಹಾರ ಆಪುಂಡು ಆತೆ ಹೊರತು ಶಾಂತಿ ಮಲ್ಪುಲೆ, ಹೋಮ ಮಲ್ಪುಲೆ, ಮತ್ತದಲ ಪೋಡಿಗೆದಲ ಪುಟ್ಟಾವಚಿ ಅವು ಮಾತ ಮಲ್ತಿನೆಟ್ಟು ಪಂಡ ಮತ್ ಮಂಪುಲು ಮೊಡ್ಚಿ ಬಣ್ಣ ಅವು ಮಲ್ತುಂಡಲ ನಂಗೆ ಕೆಲವು ಅನಿಷ್ಟಲು ಮಾತ ಪರಿಹಾರ ಆಪುಂಡು. ಗ್ರಹಕ್ಲಲ್ಲಿ ನಂಕಲ ಸಂಬಂಧ ತಿರುದಾರ ನಮ್ಮ ಗ್ರಹಕ್ಕಲಿಗೆ ಕೊರಿಯಂದಾಂಡ ಅದನ್ನ ನಂಗೆ ವಾಪಸ್ ಕೊಡ್ತಾರೆ. ನಮ ಕೊಡ್ತೀನಿ ಅದನ್ನ ಆ ದುಡ್ಡನ್ನು ಬ್ಯಾಟೆ ವಿಧಾನದ ನಂಗೆ ಖರ್ಚು ಮಾಡ್ತಾರೆ. ಅವನ ಧರ್ಮ ಕಾರ್ಯ ಮಾಡ್ತಾರಂದಾಂಡ ಖಂಡಿತವಾದ ಮನಸ್ಸಿಗೆ ಬೇನೆ ಆಗ್ತದೆ. ಅವೇ ದುಡ್ಡು ಕದಿರ್ಬೋದು ಅಥವಾ ಏನನ್ನ ಸರ್ಕಾರ ಹಾಳಾಗಬಹುದು, ಮನಸ್ಸು ಪಶ್ಚಾತ್ತಾಪ. ಅವನ ಶನಿಷ್ಠರ ಬಂಪಿನಾಯೆ ನಂಗೆ ಪೋಡಿಗೆ ಪುಟ್ಟಾದು ನಮಡ ಎಟ್ಟೆ ಕೆಲಸ ಮಲ್ಪಾದು ಅನುಗ್ರಹ ಮಲ್ಪನಾಯ ಹೊರತು ನಿಂಗೆ ಕಷ್ಟ ಕೊಡ್ತಾನೆ ಖಂಡಿತವಾದ. ಅಂಚಿನ ಶನಿಶ್ಚರ ಅಂದ್ರ ಸುಪ್ರೀತರ ಒಂದು ನಂಕದಾರ ಬಟ್ಟಿನ ಅರಿಷ್ಟಲು ಕಷ್ಟಲು ಮಾತಾಡ್ತಿಲ್ಲ. ಅದನ್ನ ಮಾದೇವರು ಪರಿಹಾರ ಮತ್ತು ದೇವರ ಮತ್ತು ಸದಾಕಾಲ ಭಯಭಕ್ತಿ ಫಲಕ ಶನಿಶ್ಚರ ದೇವರ ಅನುಗ್ರಹದಿಂದ ನಡಪಡುವುದು ಪಂಡು ದೇವರೆಡ್ಡಿ ಪ್ರಾರ್ಥನೆ ಮತ್ತೊಮ್ಮೆ. ನೀಲಾಂಜನ ಸಮಾಭಾಸಂ ರವಿಸ್ಸು ಯಮಾಗ್ರಜಂ ಛಾಯಾಮಾರ್ತಾಂಡ ಸೂನುಂಚ ಪ್ರಣಮಾಮಿ ಶನಿಶ್ಚರಂ. ಅತಿಪ್ರತ್ಯುತಾಸಿ ಶನಿಶ್ಚರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಸ್ಕಾರ. ಶರಣಮಃ. ಕರಾಲವದನ ಚರ್ಮಧರಂ ಭೀಮಂ ನೀಲಸಿಂಹಾಸನಸ್ಥಿತಂ ರಾಹವೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನನ್ನ ಎಡಮನೆ ಗ್ರಹವು ರಾಹು. ರಾಹು ಅಂತಾನೆ ರಾಕ್ಷಸೆ ಅನಂದಾರಾಯೇ ದೇವತೆಲ್ಲ ಗುಂಪುಗೆ ಬರ್ತದೆ, ಪಂಕ್ತಿಗೆ ಬರ್ತದೆ. ಆ ಅಮೃತನಿ ಪ್ರಾಶನ ಮಲ್ತಿನ ಇಟ್ಟು ಆ ಸಂದರ್ಭಡ್ ಚಂದ್ರೆ ಬೊಕ್ಕ ಸೂರ್ಯ ವಿಷ್ಣುದೇವರ ಪಣ್ಣೀಕ್ ಅದಾಗ ವಿಷ್ಣುದೇವರ ಕೈಟಿತ್ತಿನ ಚಕ್ರ ಕೊಡ್ಪೇರು. ಅದನ್ನ ರುಂಡ ಬೇತೆ ಮುಂಡ ಬೇತೆ ಅದು ಅದು ರಾಹುಗೆ ತುಂದಾಯ ಅದರಲ್ಲಿ ಛಾಯಾಗ್ರಹ ಉಂಟು ಅಂಚಂದು. ರಾಹು ಅಂತಿನಾಯೆ ರಾಕ್ಷಸ ಪ್ರವೃತ್ತಿದಾಯ. ರಾಹುಗ್ಲ ಶನಿಗ್ಲ ಅಗಲು ಜಾತಿ ರಡ್ಲ ಒಂದೇ ನೀತ ಜಾತಿ ಉಂಟು. ಅಗಲಗಲ ಸಂಬಂಧವಾದ ಇದ್ದೇವೆ. ಶನಿವದ್ದು ರಾಹು, ಕುಜವದ್ದು ಕೇತು. ಶನಿಲಕ್ಕಿದ ರಾಹು, ರಾಹು ದಶತ್ವ ಅಂತೇಳಿ ಅಷ್ಟಮ ರಾಹು ಪುನಃ ಅಂತೇಳಿ ಮತ್ತೊಂದು ಕಷ್ಟವಾದ ವರ್ಪು ಮಂದಿರ. ಅವಾಗ ರಾಹುವನ್ನ ನಂತ ದೇಹದ ವಿಷ ಸಂಬಂಧ ತೊಂದರೆ, ಸ್ಕಿನ್ ಅಲರ್ಜಿ ಅಥವಾ ಫುಡ್ ಪಾಯ್ಸನ್ ಅಥವಾ ವಿಷ ಜಂತುಗಳ ಜಾಸ್ತಿ ಕೆಲವು ತೊಂದರೆ ಬರ್ತೀವಿ. ಮಾತ ರಾಹು ಬರ್ತೀವಿ ಅಂತ ತೊಂದರೆ ದಾನ ಕೊಡು ಅಂತ. ರಾಹು ಸಪ್ತವರ್ಣ ಸ್ಮೃತಃ. ರಾಹು ನಾಗದೇವನ ಆರಾಧನೆ, ನಾಗದೇವಿನ ಆರಾಧನೆ ಅಂತ. ನಾಗದೇವಿ ತರುವ ನಾಗದೇವಿ ಪ್ರೀತಿ ಕಲಶಾಭಿಷೇಕ ಅಂತ. ಅವತ್ತಡ ಅಷ್ಟಮದ ರಾಹು ಅಥವಾ ದ್ವಾದಶ ಸ್ಥಾನಡು ಅಥವಾ ಷಷ್ಠ ಸ್ಥಾನಡು ರಂಧ್ರ ಸ್ಥಾನಡು ರಾಹು ಮತಿತ್ತಿಂದ ಆ ಸಮಯಡು ಸರ್ಪಪ್ರೀತಯೇ ಅವಶ್ಯಕರಣಮೇವಂ ಆರೋಗ್ಯಂ ಪುತ್ರವಾಪ್ತಯೇ ಪಣ್ಣಕ್ಕ ಆಶ್ಲೇಷ ಬಲಿದಾನ ಸೇವೆ ಅಥವಾ ಸುಬ್ರಹ್ಮಣ್ಯ ಕ್ಷೇತ್ರಬೋದು ದೇವರ ಸಂದರ್ಶನ ಮಲ್ಪುನು ಅಥವಾ ರಾಹು ಶಾಂತಿ ಒಂದು ಮಾತು ಮಲ್ತಿನ ದಾಂಡ ನಂಗೆ ವಿಷ ಸಂಬಂಧದ ತೊಂದರೆ ಬರ್ಪಿನ ಅಥವಾ ಚರ್ಮ ಸಂಬಂಧ ವ್ಯಾಧುಲು ಬರ್ಪಿನ ಅವು ಪೂರ ಪರಿಹಾರ ಅದು ನಂಗೆ ಬರುತ್ತಿನ ಆರೋಗ್ಯ ಬೊಕ್ಕ ಆಯುಷ್ಯಲಿ ರಾಹು ಗ್ರಹಾಂಡದ ಅನುಗ್ರಹ ತನ್ಮೂಲಕವಾದ ನಾಗದೇವನ ಅನುಗ್ರಹ ಅದು ನಂಗೆ ತಿಕ್ಕದು. ಬೋಡುತ್ತಿನ ಜನ ಆರೋಗ್ಯಂದ ಆಯುಷ್ಯಂದ ಆ ನಾಗದೇವರು ಮತ್ತು ಅನುಗ್ರಹ ಮತ್ತು ಬೇರೆ ಬಂದು ವಿಶೇಷವಾದ ರಾಹುಲಿ ಪ್ರಾರ್ಥನೆ ಮಾಡ್ತೇನೆ. ನಂಗೆ ದಾರಂಡ ಚರ್ಮ ಸಂಬಂಧ ವ್ಯಾಧಿ ಅಥವಾ ದೃಷ್ಟಿ ಸಂಬಂಧ ದೋಷರು, ಸಂತಾನ ಸಂಬಂಧ ದೋಷಗಳು ಆಗಿರ್ತದೆ. ಆ ದೋಷದ ಮಾತ್ರ ಪರಿಹಾರ ಮಾಡಬೇಕು. ಆರೋಗ್ಯ, ಆಯುಷ್ಯ, ಸಂತತಿ ಆ ನಾಗದೇವರ ಅನುಗ್ರಹದಿಂದ ರಾಹು ಅನುಗ್ರಹ ಮತ್ತು ಪ್ರಾರ್ಥನೆ ಮಾಡ್ತೇನೆ. ಅರ್ಧಕಾಯಂ ಮಹಾವೀರ್ಯಂ ಚಂದ್ರಾದ್ರಿವರ್ಧನೋ ಸಿಂಹಿಜಾಗರ್ಭಸಂಭೂತಂ तं ರಾಹುಂ ಪ್ರಣಮಾಮ್ಯಹಂ. ಅತಿಪ್ರತ್ಯೇವತಾ ಸಿಗತರಾಘವೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸ್ಥಾಪಯಾಮಿ ಮಹಾರೌದ್ರಂ ಕೇತುಂ ಸರ್ವಫಲಪ್ರದಂ. ಯೇ ಬ್ರಹ್ಮಪುತ್ರ ಬ್ರಹ್ಮ ಸಮಾಸವಕ್ತ್ರ ಬ್ರಹ್ಮೋದ್ಭವ ಬ್ರಹ್ಮವಿದ್ ಕುಮಾರಾಃ ಬ್ರಹ್ಮೋತ್ತಮ ವರದ ಜಾಮದಜ್ಞ ಕೇತೂನ್ ಸದಾ ಶರಣಮಹಂ ಪ್ರಪದ್ಯೆ. ಅತಿಪ್ರತ್ಯೇತಾಸೀತಕೇತವೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವರ್ಮನೆ ಗ್ರಹ ಕೇತು. ರಾಹು ಬೊಕ ಕೇತು ಬಿರ್ಚಾಲು ಜಾತಕಡು ರಾಹು ತಿನಳ್ದು ಏಳನೇ ಇಲ್ಲಡೆ ಅಪಲ ಕೇತು ಉಪ್ಪಿ ಬದಲ ಬದಲ ಕೇತು ಹಿಡಿದು ಕೂಡ ಏಳನೇ ಇಲ್ಲಡೆ ರಾಹು ಉಪ್ಪಿ ಕ್ರಮನೆ ಪತ್ರದ ಲೆಕ್ಕ ಮಾಡ್ತಾರೆ. ಅಂಚ ಮೂಲು ಕೇತು ವಿಶೇಷವಾದ ಒಂಜಿ ವೃಕ್ಷ ದರ್ಭೆ ಪನ್ಪೆರ್, ನೆಕ್ ಕುಶ ಪನ್ಪೆರ್. ಕುಶ ಈ ತುಳಸಿಡ್ ಎಂಚ 7 ನಮೂನಿ ಮಾತ ಉಂಡ, ಕೆಂಪು ಕಪ್ಪು ತುಳಸಿ, ಬೊಕ್ಕ ರಾಮ ತುಳಸಿ, ಕೃಷ್ಣ ತುಳಸಿ, ಇಂಚಿನ 7 ವೆರೈಟಿ ಇಪ್ಪು. ಅಂಚ ಈ ದರ್ಬೆಡ್ಲ ಅಂಚನೆ ಒಟ್ಟುಗು 7 ನಮೂಂದ ವೆರೈಟಿ ಉಂಡು ಲೆಕ್ಕ. ನೆಕ್ ಕುಶ ಪನ್ಪೆರ್. ಹೆಚ್ಚಾದ ಕೊಡಂದಂಡೆಯ ಬೋಟ್ನಾಥ ಅರುಮತ ಬಾಸ್ತ್ ಗರ್ಗಸ್ಥಲಕ ಬಾರಿ ಪತ್ತೆ ಐಟ್ಲ ಕೂಡ ವಿಶ್ವಾಮಿತ್ರ ದರ್ಬೆ ಕೂಡ ಬೇತೆ ಭಯಂಕರ, ಅವು ಭಯಂಕರ ಕೈ ತಿನ್ಪುಂಡು, ಉಮ್ಮದ ಕೈ ತಿನ್ಪುಜಿ. ಅವರ ನುಂಗಾದ ಪಶ್ಚಾತ್ ಎತ್ತು ಸಮಯ ಅಂಡಲ ಹಾಳಾಪುಜಿ. ವಿಶೇಷವಾದ ಒಂಜಿ ವೃಕ್ಷ ಈ ದರ್ಬೆನು. ಹೋಮಡು ಪಾಡ್ದು ಹೋಮ ನಾಂಡ ಮೋನೆಡು ವರ್ಚಸ್ಸು ಜಾಸ್ತಿ ಆಪುಂಡು ಲೆಕ್ಕ ಅಂತ. ಇವು ಕೇತು ವಿಶೇಷವಾದ ಆ ವೃಕ್ಷವು ಅವು ದರ್ಬೆ ಕುಶ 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 ಕುಶಸ್ಯ ಬ್ರಹ್ಮವರ್ಚಸ್ಯಾತ್. ನಂಗೆ ಬೋಡುತ್ತೆ ಮೋನೆಡು ತೇಜಸ್ಸು ಮಾತ್ರ ಜಾಸ್ತಿ ಆಪುಂಡು. ತೇಜಸ್ಸು ಬಣ್ಣ ಲಕ್ಷಣ ಮೋಣದ ಲಕ್ಷಣ ಜಾಸ್ತಿ ಆಪುಂಡು. ಮೋಣದ ಲಕ್ಷಣ ಜಾಸ್ತಿ ಆಪಿದೆ ಎಂಚ ಎನ್ನಗ ಒಂಜಿ ಸುಳ್ಳು ಪಾತ್ರೆ ಬಲ್ಲಿ, ನನರಿಗೆ ಅನ್ಯಾಯ ಮಲ್ಪರೆ ಬಲ್ಲಿ, ಅಥವಾ ನನ್ನರಲ್ಲಿ ಕೆಟ್ಟ ಭಾವನೆ ತೋರೆ ಬಲ್ಲಿ, ಬೊಕ್ಕ ಅನ್ಯಾಯ ಮಲ್ಪನು, ಮೋಸ ಮಲ್ಪನು, ಬೊಡ್ಚಾಂದನ ಪಾತೆರ್ನು ಒಂದು ಮಾತ ಮಲ್ತೊ ಬೋಲಕ್ಕ ಮೋಣಿಡ್ ವರ್ಚಸ್ಸು ಕಮ್ಮಿ ಮಲ್ಪನು, ದೇವಸ್ಥಾನ ಹೋಗ್ತೀನಿ, ಎಡ್ಡೆ ಮನಸ್ಸಿಡು ಸದಾಕಾಲ ಮೋಣಿಡ್ ವರ್ಚಸ್ಸು ಜಾಸ್ತಿ ಆಗ, ಮೋಣಿಡ್ ವರ್ಚಸ್ಸು ಜಾಸ್ತಿ ಆಂಡ ನಮ್ಮ ಮಾತನ್ನು ಲೆತ್ತದ ಮಾತು ಅವೇ. ಮೋಣಿಡ್ ವರ್ಚಸ್ಸು ಕಮ್ಮಿ ಇತ್ತು ನಾನು ಏನು ನಮ್ಮಲ್ಲಿ ಪಾತ್ರೆ ಬರ್ಪುಜಿ. ಒಂಜಿ ಫಂಕ್ಷನ್ ಮಾತ ಹೋಗು, ಆ ಫಂಕ್ಷನ್ ಮತ್ತು ಪೋಯಿ ಕುಲ್ಲೆ ಮಾತೆಲ್ಲ ಕೈ ತುಲ್ ಬತ್ತು ನಮ್ಮನ್ನು ಪಾತ್ರೆ ಪಾಯ ಬಂದಾಂಡ ನಂಗೆ ಇಲ್ಲ ಬತ್ತು ಖುಷಿ ಆಪು. ನಾನು ಪೋಯಿನ ಭಾರಿ ಖುಷಿ ಆಂಡ ಮಾತೆಲ್ಲ ಕೈ ತುಲ್ ಬತ್ತದು ಪಾತ್ರೆ ಪಾಯ ಖುಷಿ ಆಪು. ನಾನು ಸಲ ಎತ್ತಲಾಗಲ್ಲ ಪೋಡು ಅವೇ ಪೋಯ್ದಲ್ಪ ಏನ ಮಂಡ ಪಾತ್ರೆ ತಿನ್ನಾಂಡ ಇಲ್ಲ ಅವತ್ತು ಪಂಪ ನನ್ನ ಆಗಲ್ಲ ಫಂಕ್ಷನ್ ನಾನು ಎತ್ತಿಂದಲ್ಲ ಹೋಗ್ಬಿಡಿ ದೇವಣ್ಣ ಒಂಜಿ ಮನುಷ್ಯ ಪಾತ್ರೆ ನಾಯಿಜ್ಜೆ ನಂಗೆ ಬೇಜಾರಾಪುಂಡು. ನಂಗೆ ಪಂಡ ಸ್ಥಾನಮಾನ ಗೌರವ ಅಂತ ನಂಗೆ ಅತ್ಯಂತ ಮುಖ್ಯ. ಒಂಜಿ ಫಂಕ್ಷನ್ ಮಾತ ಪಂಡ, ಒಂದು ಸಭೆಗೆ ಮಾತ ಪಂಡ ನಂಗೆ ಬೋಡಿತ್ತಿನ ಗೌರವ ಆದ್ಯತೆ ಒಂದು ಮಾತು ನಂಗೆ ತಿಕ್ಕೊಡು. ನನಗ ಮೋನೇಡು ಬ್ರಹ್ಮ ವರ್ಚಸ್ಸು ವರ್ಚಸ್ಸು ಅಂಬುದು ಜಾಸ್ತಿ ಆವು. ಆ ವರ್ಚಸ್ಸು ಜಾಸ್ತಿ ಆವಡು ನನಗ ನಮ್ಮ ಎಡ್ಡ ದೇವರನ್ನ ಕೆಲಸ ತತ್ಯಪಾತಿಯನ್ನು ಬಕ ದಾನಧರ್ಮ ಮಲ್ಪು, ದೇವರನ್ನ ಭಜನೆ ಮಲ್ಪು ಮಾತ ಮಲ್ತೊಂದು ಹೋಗಿಕೊಳ್ಳ ನಮ್ಮ ಮನೆಯಲ್ಲಿ ವರ್ಚಸ್ಸು ಜಾಸ್ತಿ ಆಪು. ಅಂಚಿನ ಕೇತು ಆಂಡಲ ನಮ್ಮ ನಮ್ಮ ಬೋಡಿತಿಂದ ವರ್ಚಸ್ಸು ಮಾತ ಜಾಸ್ತಿ ಮಲ್ತದು ನಮ್ಮ ಎಡೆಡ್ಡೆ ಕೆಲಸ ಮಾತ ಮಲ್ಪಂಬೋದು. ನಂಗೆ ಪೋಯಿನಲ್ಪ ಬತ್ತಿನಲ್ಪ ಸ್ಥಾನ ಮಾನ ಒದಗಾಟ ಉತ್ತರೋತ್ತರ ಶ್ರೇಯಸ್ಸ ಆ ಕೇತು ಗ್ರಹಾಂತರವನ್ನು ನರಸಿಂಹದೇವರು ಅನುಗ್ರಹ ಮಾಡ್ತಾರೆ ಅಂತಂದು ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತೀನಿ. ಪಾಲಾಶ ಧೂಮ್ರ ಸಂಕಾಶಂ ತಾರಕಾಗ್ರಹತಾರಕಂ ರೌದ್ರಂ ರೌದ್ರಾತ್ ಘೋರಂ ತಾಂ ಕೇತುಂ ಪ್ರಣಮಾಮ್ಯಹಂ. ಅಧಿಪ್ರತ್ಯೇವತಾ ಕೇತವೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಇಡಗ ಮೆರವಣಿಗೆ ಬರ್ತೊಂದು ವೃಕ್ಷಲುಡು ಆಯಾಯ ದೇವರನ್ನ ನವಗ್ರಹಗಳನ್ನ ವೃಕ್ಷಳ ಮಾತ ಅಭಿಷೇಕ, ಆವಾಹನೆ, ಪೂಜೆ ಮಾತ ಮಲ್ತ ಪ್ರಧಾನ ಶಕ್ತಿ ಇಂಚಿತ್ತಿನ ಸತ್ಕರ್ಮ ಮಲ್ತನ ಅಂಡ ಕಲಿಯುಗಟು ಹೆಚ್ಚು ಯಾಗ ಯಜ್ಞ ಮಾತ ಮಲ್ಪೊಡುಂದಾಲ ಕಂಟುಜರಿಗೆ ಶಕ್ತಿಲಜ್ಜಿ ಐಕ್ ತಕ್ಕ ಜನಗಳಿಗೆ ಮನಸ್ಥಿತಿಲ ಉಪ್ಪುಜಿ. ಅಂಡ ದೇವರನ ಸ್ಮರಣೆ ಮಾತ್ರ ಎದಗಲ ಮಲ್ಪೊಲಿಗೆ, ನಿದ್ರಡ ಮಲ್ಪೊಳಿಗೆ, ಎಚ್ಚರಡ್ಲ ಮಲ್ಪೊಳಿಗೆ, ಅಮಲ ಡುಪ್ಪುನಗಳ ಮಲ್ಪೊಲಿಗೆ ಐಕ್ ದಾಲ ಮಿತಿ ಮಿತಿಜ್ಜಿಗೆ ಮೀಯೋಡೆ ಮೀಯಂದೆ ಅಜ್ಜಿನ್ ಬಂದು ಅಂಚ ಆ ಸ್ಮರಣೆ ಮಲ್ತೊಂದಿತ್ತು ನಾಂಡನೆ ದೇವರನಗಳು ಅನುಗ್ರಹ ಮಲ್ಪರಿಗೆ ದೇವರನ್ನ ದಾಲ ಮಂಡ ದೇವರಿಗೆ ದಾಲ ಅಗತ್ಯಜ್ಜಿಗೆ. ದೇವರು ಸರ್ವ ಸರ್ವಸ್ವರೂಪಿ, ಸರ್ವಶಕ್ತೆ, ಸರ್ವ ಸುಪ್ರೀತೆ ಅಂತ ಬಂಡಲ್ಕ ಆಯರೆ ಊರಲ ಉಂಡು ಐಟ್ ಇತ್ತಿನ ದಾಸರ ನಂಕ್ ಮಾತ ಕಾಲ ಕಾಲಗು ಮಾತ ನಂಕ್ ಕೊರತು ಪರಿಪಾಲನೆ ಮಲ್ಪೇರು. ಜಗತ್ತಡ 84 ಲಕ್ಷ ಜೀವ ಜಂತುಗಳನ್ನು ಸೃಷ್ಟಿ ಮಲ್ತೆರಡಲ್ಲ ದೇವರು. ಆ ಆತ ಜೀವ ಜಂತುಳಿಗಳ, ವೃಕ್ಷ, ಸಸ್ಯ, ಪೈದಿರು, ಜೀವ ಜಂತುಳು, ಆನೆಪ್ಪು, ಮನುಷ್ಯಪ್ಪು, ಬೇತೆ ಬೇತೆ ಪ್ರಾಣಿ ವರ್ಗೊಳುಪ್ಪು, ಆತ ಜೀವ ಜಂತುಳಿಗಳ ಜನ್ಮ ಅಂದ್ ಕೊಡ್ತೇರ ನಾಂಡ ಕಾಲ ಕಾಲಗು ಆಹಾರ, ನೀರು, ಕೊಳ್ಪು, ಗಾಳಿ ಪೂರ ಕೊರ್ತು ಮಾತ ಕಲೆಗೆ ಸಂಸ್ಕಾರ ಮಾತ ಅಗತ್ಯ ಉಂಡ. ಆ ಜೀವಗ್ ಆ ಎಂಚಿನ ಆಯನ ಕ್ವಾಲಿಫಿಕೇಶನ್ ಮನ್ಕಡೆ, ಆಯನ ಒಂಜಿ ಆಯನ ಪಂತಿನ ಅವಿನ್ ಮಾತ ದೇವರು ಕೊಟ್ಪೇರ್ಗೆ. ರೈಟ್, ನಮ್ಮ ಒಂಜಿ ಕೇಳ್ ಮಾತ್ರ. ಆಂಡ ದೇವರು 10 ಕೊರ್ರೆ ತಯಾರುಪ್ಪೇರಿಗೆ. ಅವು ದೇವರು ಹೆಚ್ಚಿನ ಮಾತ ಕೊರ್ರಲ್ಲಿ ನಂಗೆ ತುಪ್ಪಿದೀಗ. ಅಂಚ ಆ ದೇವರನ್ನು ಸ್ಮರಣೆ ಮಲ್ತೊಂದೇ ಇತ್ತು ನಾಂಡ ನಂಗೆ ಕಾಲ ಕಾಲಕ್ಕೂ ಪೂರ ಅನುಗ್ರಹ ಮಂತದ್ದು ಕಾಪಾಡುವೇರು. ದೇಗನ್ ಮಂಡ ಈತ ಮಾತ ಪ್ರಕ್ರಿಯೆಡು ಅಧಿದೇವತೆ, ಪ್ರಧಾನ ದೇವತೆಯರು ಮಂಡ ಲಕ್ಷ್ಮೀ ನರಸಿಂಹ ದೇವರನ್ನು ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ. ಈ ಲಕ್ಷ್ಮೀ ನರಸಿಂಹ ದೇವರು ಪೂರ ಗ್ರಹಗಳನ್ನ ನಿಯಂತ್ರಣ ಮಲ್ಪುನಾರ್ಗೆ. ಆ ಲಕ್ಷ್ಮೀ ನರಸಿಂಹ ದೇವರು ಒಯ್ಕ್ ಅವತಾರ ಮಲ್ದೇರು ಮಂಡ ಪ್ರಹ್ಲಾದನ ಭಕ್ತಿಗೆ ಮೆಚ್ಚಿದು ಲೋಕ ಕಂಟಕನ ನಿವಾರಣೆ ಮಲ್ಪರೆಗೋಸ್ಕರ ಆ ನರಸಿಂಹ ದೇವರು ದಶಾವತಾರ ಒಂದು ನರಸಿಂಹ ಅವತಾರ ಮಲ್ತದು, ಭೂಮಿನ ಮಾತ ರಕ್ಷಣೆ ಮಲ್ತದು, ದುರ್ ದು- ದುಷ್ಟ ಶಕ್ತಿಗಳನ್ನು ಮಾತ ನಿವಾರಣೆ ಮಲ್ತದು ಅನುಗ್ರಹ ಮಲ್ದೇರ್ಗೆ. ಅಂಚಿನ ಲಕ್ಷ್ಮೀ ನರಸಿಂಹ ದೇವರನ್ನು ಲಕ್ಷ್ಮೀ ಸಹಿತಾದ ಆರಾಧನೆ ಮಲ್ತನ ನಾಂಡ ಆ ಸತ್ಕರ್ಮದ ಸಂಪೂರ್ಣ ಫಲನ ಲಕ್ಷ್ಮೀ ಬೇಗ ಆರಾಧನೆ ಮಲ್ಪಡು ಮಂಡ ಈತ 84 ಲಕ್ಷ ಜೀವ ಜಂತುಳೆನ್ನ ಆ ಪರಿಪಾಲನೆ ಮಲ್ಪುನ ಕಾಲ ಕಾಲಗೂ ಅಕಲಿಗೆ ಮಾತ ಬೋಡಿತ್ತಿನ ಕೊಡ್ತು ಪರಿಪಾಲನೆ ಮಲ್ಪುನ ಜವಾಬ್ದಾರಿ ಮಂಡ ಅದನ್ನ ನರಸಿಂಹದೇವರಿಗುಂಟು. ಅಂಚಿನ ನರಸಿಂಹದೇವರನ ಜವಾಬ್ದಾರಿಗೆ ಸಾಕ್ಷಿ, ಪ್ರತಿ ಒಂಜಿ ಆರ್ನ ಕಾರ್ಯಭಾರಗು ಸಾಕ್ಷಿಯರನ್ ಮಂಡ ಲಕ್ಷ್ಮೀ ಉಪ್ಪರಿಗೆ ಆರ್ನೊಟ್ಟುಗು. ಅಂಚ ಆ ಲಕ್ಷ್ಮೀ ಸಹಿತಾದ ನರಸಿಂಹದೇವರನ್ನ ಆರಾಧನೆ ಮಲ್ತನ ನಾಂಡ ನಂಗೆ ಬೋಡಿತ್ತಿನ ಪೂರ ಪರಿಪೂರ್ಣ ಅನುಗ್ರಹ ಮಲ್ಪಿರ. ಈಗ ಪೂರ ಸಂಶಯ ಮಲ್ಪರ ಬಲ್ಲಿಗೆ ದೇವರಡ ಅಚಲ ವಿಶ್ವಾಸ, ಭಕ್ತಿ, ಶ್ರದ್ಧೆಡ್ ನಮ್ಮ ಆರನ ಸ್ಮರಣೆ ಮಲ್ತೊಂದಿತ್ತಾಡ ಯಾವು ನಂಗೆ ಪರಿಪೂರ್ಣ ಅನುಗ್ರಹ ಮಲ್ತದ ಕಾಪಾಡುವಿರನ್ ಬಂದು ಶಾಸ್ತ್ರ ಪನ್ಪುಣು ನಿತ್ಯ ಸತ್ಯ. ಅಂಚಿನ ಇಂಥ ದಿವಸಡು ಮಾತೆಲ್ಲ ಗ್ರಹಕನ ಒಟ್ಟುಗು ನಿಯಂತ್ರಣ ಪುಣ ಲಕ್ಷ್ಮೀ ನರಸಿಂಹ ದೇವರಿಗೆ ಸಮರ್ಪಣೆ ಆದ ನಂಗೆ ಮಾತ ದುಷ್ಟ ಶಕ್ತಿಳು ಎಂಚಿನ ಮಾತ ಉಂಡ ಪ್ರಭಾವಳು ಅವು ಸುತ್ತಮುತ್ತ ಉಪ್ಪು, ನಮ್ಮ ದೇಹದ ಒಳ ಉಪ್ಪು, ಅರಿಷಡು ವೈರಿಳು ವೈರಿಳು ಬಂದ್ಪೇರು. ಅಂಚನೆ ಕಾಮ, ಕ್ರೋಧ, ಮದ, ಮತ್ಸರ, ಲೋಹ, ಮೋ ಮಾತ ನಿವಾರಣೆ ಆದ ನಂಗೆ ಓಡಿತ್ತಿನ ಸಚ್ಚಾರಿತ್ರ್ಯ, ಸತ್ ಸತ್ ಸಂಪತ್ತು, ಸತ್ ಎಂಚಿನ ಮಂಡ ಪೂರ ಸತ್ ಸಂಪತ್ತು, ನಮ್ಮ ಎಡ್ಡ ಬುದ್ಧಿ, ಮೇಧಾಶಕ್ತಿ, ಇಚ್ಛಾಶಕ್ತಿ, ಜ್ಞಾನಶಕ್ತಿ, ಕ್ರಿಯಾಶಕ್ತಿ ಮಾತ ಆ ದೇವರನ ಪ್ರೇರಣೆ ನಂಗೆ ಲಭಿಸ.